ಅರುಣ್ ಉಲ್ಲಾಲ್ ಏರ್ ಅಬ್ಬಾ ಈ ಕ್ವಾಲಿಫಿಕೇಶನ್ ಪನ್ಪುನವೇ ಇನ್ನು ಧರ್ಮ ಹಾಳಾಯರ ಕಾರಣ. ಧರ್ಮ ಶಿಕ್ಷಣ ಕಲ್ಪರೆ ಕ್ವಾಲಿಫಿಕೇಶನ್ ದಾದ ಮೂಲ ಮಾನದಂಡಗಳು ಏನು ಒಂದು ಈತಿಯಲ್ಲಿ ಬಾಲೆ ಒಂಜಿ ಪಿಲಿಪಂಜಿ ನಲಿಕೆದ ಸಂಧಿ ಪನ್ಪುನವು ಒಂಜಿ ಶ್ಲೋಕ ಪನ್ಪುನ ಆತೆ ಮುಖ್ಯ ಸಂಗತಿ ಅನ್ಬೋದು. ವೇದಿಕೆಡು ಧರ್ಮ ಉಳಿಸಬೇಕು, ಸಂಸ್ಕೃತಿ ಉಳಿಸಬೇಕು, ಮಕ್ಕಳಿಗೆ ಸಂಸ್ಕಾರ ಕಲಿಸಬೇಕು ಒಂದು ದಿಕ್ಸೂಚಿ ಭಾಷಣ ಮಂತದ್ದಾದ ಪ್ರಯೋಜನ ಇಚ್ಚಿ ಅಂಚಿನ ಭಾಷಣ ಈ ಚರಿತ್ರೆಡು ಬೋಡಿತನಾಥ ಬತ್ತು ಪೋಂಡು ಓಲ್ಲ ಫಲ ಬತ್ತಿನ ಭಗವದ್ಗೀತದ ಒಂಜೊಂಜಿ ಅಧ್ಯಾಯಗಳು ಒಂಜಿ ಕಾಲೋಡು ಮುಟ್ಟುದು ತುಯರ ಸಾಧ್ಯ ಇಜ್ಜಾಂಡ್ ಕೊಡೋರಿಯ ಪಂಡಿನ ಕೇನುನಲ ಅಪರಾಧ ಪನ್ಪುನ ಅಂಚಿನ ಒಂಜಿ ಮಡಿವಂತಿಕೆಡಿತ್ತಿನ ಒಂಜಿ ಕೃತಿನು ನಮ್ಮ ಇನ್ನು ಕಡ್ಡಾಯ ಪಠ್ಯವಾದ ರೀತಿ ಪ್ರತಿ ವರ್ಗದ ಭೇದದ ಅಂತೆ ಆ ಬಾಲೆ ಪನ್ಪುನಕ. ಅರುಣ್, ನೀವು ಬೆಳೆಯುತ್ತಿದ್ದೀರಿ ಸಂತೋಷ, ನಿಮ್ಮ ಹಾಗೆ ಒಂದಷ್ಟು ಮಂದಿಯನ್ನು ಬೆಳೆಸಿ ಹಿಂಗೆ ಅವು ಗಂಭೀರವಾದ ತರಟು ಕೊಡ್ತೀವಿ. ಇದಾದ ಶೈಕ್ಷಣಿಕ ವಲಯದ ನಮ್ಮ ಪಠ್ಯ ವಿಚಾರ ಅಂದೀತ ಹಿಡಿದುಲ ವಿಸ್ತಾರ ఒక ಆಳ ವ್ಯಾಪ್ತಿಡು ಧರ್ಮ ಶಿಕ್ಷಣ ಉಂಟು. ಅವು ಒಂಜಿ 10 ವಿಶ್ವವಿದ್ಯಾನಿಲಯ ಬೇತೆ ಬೇತೆ ಪಠ್ಯವಾದ ದಿಂಡಲ ಮುಗಿಯಂದಿನಾತು ಆತು ವಿಸ್ತಾರವಾದ ಜ್ಞಾನ ವಾಗ್ಮಯವು ಅಂಚಾದು ಪುನಗ ವಿಶ್ವವಿದ್ಯಾನಿಲಯ ಮುಟ್ಟಲ ಧರ್ಮ ಶಿಕ್ಷಣ ಒಂಜಿ ಪಠ್ಯವಾದ ಬರೋಡು ಪನ್ಪುನ ಒಂಜಿ ಆಸೆ ಉಂಡೆ. ಧರ್ಮ ಶಿಕ್ಷಣಗ್ ಪೇರೆಂಟ್ಸ್ ಕೊರ್ಪುನ ಆಸಕ್ತಿ, ವಿದ್ಯಾರ್ಥಿಗಳು ಕೊರ್ಪುನ ಹಾಜರಾತಿ ಬೊಕ್ಕ ಊರು ದಕ್ಕಲು ಸಮಾಜ ಕೊರ್ಪುನ ಬೆಂಬಲ. ಇನ್ನು ಮೂಜಿತ್ತನ ಮಾತ್ರ ಪೋಷಕರು ವಿದ್ಯಾರ್ಥಿಗಳು ಸಮಾಜ ಇನ್ನು ಮೂಜಿತ್ತನ ಮಾತ್ರ ಇಂದು ಗೆಂದೆರ ಸಾಧ್ಯ. ಇದು ಎನ್ನ ಒರಿಯನ್ ಹತ್ತು ಬಾಕಿದ ಟೀಚರ್ನ ನಲ್ಲ ಹತ್ತು ಎಂಕ್ಲೆಗೆ ಕಾಪಿರೈಟಲ್ಲಿ ಹೆಜ್ಜಿ ಪ್ರತಿಯೊರಿಲ ಮಲ್ಪೋಡಾಯಿನ ಇದತ್ತ ಪ್ರಯೋಜನ ನನ್ನ ದುಂಬುದ ದಿನೊಟ್ಟು ಶಾಲದ ವಿದ್ಯೆ ಒಪ್ಪಡು ಬೋಡು ಇದು ಎಂಕಲ್ಲ ಪಡೆತಾಯಿನ ಆಯ್ತು. ಒಟ್ಟಿಗೆ ಇಂಚಿನ ಒಂದು ಹೆಚ್ಚುವರಿ ಜ್ಞಾನ ನಮ್ಮನ್ನು ನನಲಾತ್ ವಿಶ್ವವ್ಯಾಪಿಯಾದ ಬೊಳೆಪರೆ ಸಾಧ್ಯ. ಶೋಪುರ ಮಾಡರ್ನ್ ಭಾಷೆಡು ಪನ್ಪುನಾಂಡ ಎಂಚ ಎಂಜಾಯ್ ಮನ್ಪುಲಿಂದು ಒಂದು ಶಬ್ದ ಯೂಸ್ ಮಾಡ್ತಾರೆ. ಎಂಕ ಅವೇ ಇಷ್ಟ ಆಯ್ತು ನಿಜವಾದ ಈ ಪೂಜೆ ಆರಾಧನೆ ಒಂಜಿ ಅರ್ಥದ ಎಂಜಾಯ್ ಮಲ್ತು ತೋಡಾಯಿನ ಸಂಗತಿ ಉಳ ತಿರ್ಲು ಗೊತ್ತಿಚ್ಚಿ ಅಂಚದ ಎಂಜಾಯ್ ಮಲ್ಪುರ ಕೆಪಾಸಿಟಿ ನಮ್ಮಕ್ಕಿಚ್ಚಿ ಅಂಚ ಬಂದು ಅನ್ಯ ಮತಸ್ಥರಿಯರುಳ್ಳೇರು ಅಕಲು ನಮ್ಮ ಧರ್ಮ ಶಿಕ್ಷಣದ ತರಗತಿ ಹಿಡುಕೊಳ್ಳುದು ಪಾಠ ಕಲ್ಪುರದು ಪಂಡದ ಬುಡು ಉಡಲ್ದ ಸ್ವಾಗತ ಬುಡು ಉಡಲ್ದ ಸ್ವಾಗತ ವಾ ವಿರೋಧ ಲೆಚ್ಚಿ ಎಂಕ್ಲೆಗ ಒಂದು ನಿರೀಕ್ಷೆ ಅಪೇಕ್ಷೆ ಉಂಟು. ಮಾತೆರೆಗ್ಲ ಸೊಲ್ಮೆಲು ವೆಲ್ಕಮ್ ಬ್ಯಾಕ್ ಟು ತುಳು ಚಾನೆಲ್. ಇನಿ ನಮಕ್ ವಿಶೇಷವಾದ ಒಂಜಿ ವಾಗ್ಮಿ ನಮ್ಮೊಟ್ಟುಗುಲ್ಲೇರು ಅರೆನ್ನು ಪಾತಿರ್ಪ ಒಂದು ವರ್ಕ ಇನಿ ನಮ್ಮ ತೊಕ್ಕೊಟ್ಟುದ ಅರುಣ್ ಉಳ್ಳಾಲ್ ಮೇರ್ನ ಇಲ್ಲ ಬೈದ ಆರಡ ಪಾತೆರೆಂದೆ ವಿಶೇಷವಾದ ಪಾತೆರೆಂದು ಬೈದ ಸರ್ ಮುಲ್ಪೊಲ್ಲೇರು. ಸರ್ ನಮಸ್ಕಾರ. ನಮಸ್ತೆ. ಅರುಣ್ ಉಲ್ಲಾಲ್ ಮೇರ್ನ ಬಗ್ಗೆ ದಿಂಜ ಜನ ಗೊತ್ತುಂಡು ಅಂಡ ಅರುಣ್ ಉಲ್ಲಾಲ್ ಏರ್ ಕನ್ನಡ, ತುಳು, ವೈದಿಕ, ಜನಪದ ಇಂಚ ಬೇತೆ ಬೇತೆ ವಾ ಆಯ ಮಾಡುತ್ತುಂಡ ನಿಷ್ಠೆ ಪ್ರೀತಿ ಉಪ್ಪುನ ಒಂಜಿ ಸಾಮಾನ್ಯ ವ್ಯಕ್ತಿ ಅರುಣ್ ಉಳ್ಳಾಲ್. ಈ ಮಾತಾ ರಂಗದ ಆಸಕ್ತಿ ಹಿಡ್ದಾದು ಒಂಜಿ ಆತು ಬೇಲೆನು ಎನ್ನ ಸಂತೋಷಗು ಬೊಕ್ಕ ಜನಕಲೈನ ಇಷ್ಟಪಡೆಯೊಂದುಲ್ಲೇರು ಅವು ಎನ್ನ ಯೋಗ ಅಂಚಾದ ಒಂಜಿ ಆತು ಸಂತೋಷಗು ಒಂಜಿ ಆತ ಚಟುವಟಿಕೆ ತೊಡಗಿಸ ಒಂದು ಬೈತೆ. ನಿರ್ದಿಷ್ಟವಾದ ಪಂಥ ಸಿದ್ಧಾಂತ ಪ್ರಕಾರ ಇದಕ್ಕೆ ಬೂರ ಅಂದೆ ಮಾತನೊಟ್ಟಿಗೆ ಸಮಾನತೆಡು ಬೆರೆಪುನಂಚಿನ ఒక ಮಾತಾ ಪ್ರಕಾರನು ಗಂಭೀರ ಚಿಂತನೆಗೆ ಇಡು ತೂಪುನ ಗೌರವಡು ತೂಪುನಂಚಿನ ಮನಸ್ಥಿತಿ ಎನ್ನ ಜನಕ್ಲೆಡ್ದಲ ఒక ಸಮಾಜಡ್ಲ ಅವೇ ನಮೂನೆದ ಮನಸ್ಥಿತಿನಿ ಅದು ನಿರೀಕ್ಷೆ ಮಲ್ಪು. ಇದು ಪೂರ ವಿಶೇಷತೆ ಉಪ್ಪುನಂಚಿನ ವ್ಯಕ್ತಿ ಶೈಕ್ಷಣಿಕವಾದ ಬಹಳ ಎತ್ತರದ ಮಟ್ಟುಡುಲ್ಲೇ ಇನ್ನ ಶೈಕ್ಷಣಿಕ ವೈನಂಚಿನ ಒಂಜಿ ಪ್ರೊಫೆಷನಲ್ ಶಿಕ್ಷಣ ಎಂಚಿನ ಉಂಡು. ಎಂಕಲ್ನ ಹಿರಿಯಕಲು ಮಲ್ತುಕೊರ್ನ ಯೋಗ ಅಕಲ್ ಕಲ್ಪಾಯಿನೇಟು ನಮ್ಮ ಕಲ್ತ ಅಂಚ ಅದು ಎನ್ನ ಪಪ್ಪ ಅಮ್ಮ ಏತ ಬೋಡು ನಿಕ್ ಆತ ಕಲ್ಪುಲ ಪನ್ಪುನ ಸ್ವಾತಂತ್ರ್ಯನ ಕೊರ್ದಿತ್ತೇರು. ಆ ಪುಣ್ಯವಶಾತ್ ಎಂಕ್ ಒಂಜಿ ಲಘು ಆಂಡಲ್ ಒಂಜಿ ಸಂತೋಷದ ಕಾರಣದಾದ ಪಂಡ ಯಾನು ಮದ್ಮೆ ಆನಾಗ ಎನ್ನ ಮದ್ಮೆದ ಲೆಪ್ಪೋಲೆಡು ಡಾಕ್ಟರ್ ಅರುಣ್ ಉಳ್ಳಾಳ್ ಪಾಡೋಡು ಒಂಜಿ ಆಸೆ ಎತ್ತಿದ್ದು ಅವು ಆ ದೇವೇರನ್ನ ಮಿತ್ತು ದೀತಿನ ವಿಶ್ವಾಸ ಅಕಲ್ನ ಅನುಗ್ರಹ ಹಿರಿಯಕಲ್ನ ಮಾರ್ಗದರ್ಶನ ఒక ಆ ಕಲ್ಪಾಟಿಕೆದ ಸಿದ್ಧಿ ಆ ಕಾರಣಕ್ಕೋಸ್ಕರ ಅಡೆಮುಟ್ಟ ಕಲ್ಪರ ಸಾಧ್ಯ ಅಂಚ ಅದು ಎನ್ನ MA ವಿದ್ಯಾಭ್ಯಾಸ ಕನ್ನಡಡು ಯಾನು MA ಬಂತಿದೆ ಪ್ರಥಮ ಶ್ರೇಣಿಡೆ ಉತ್ತೀರ್ಣ ಆತಿನೇ ಕುಡ್ಲ ವಿಶ್ವವಿದ್ಯಾನಿಲಯ ಹಿಡಿದು ಅಡಿದ ಬೊಕ್ಕ ಬಳ್ಳಾರಿದ ಹಂಪಿ ವಿಶ್ವವಿದ್ಯಾನಿಲಯ ಹಿಡಿದು ಮಾಸ್ಟರ್ ಆಫ್ ಫಿಲಾಸಫಿ ಅವು ತುಳುನಾಡದ ಇತಿಹಾಸ ಬೊಕ್ಕ ಕಲ್ಯಾಣ ಸ್ವಾಮಿನ ಬಗೆಟ್ ಯಾನು ಅಧ್ಯಯನ ಅಂತದ್ದು MPhil ಪದವಿ ಬೈದಿರು ಅವಳ ಪ್ರಥಮ ಶ್ರೇಣಿಡೆ ಬೊಕ್ಕ ದೆಹಲಿದ UGC
ಯೂನಿವರ್ಸಿಟಿ ಗ್ರಾಂಟ್ ಕಮಿಷನ್ ಇಂದೆತ ವತಿಡ್ದು ಫಸ್ಟ್ ಅಟೆಂಪ್ಟ್ ಯಾನ್ UGC ನೆಟ್ ಪರೀಕ್ಷೆಡು ಪಾಸ್ ಆತಿನಿ ఒక ಪುಣ್ಯವಶಾತ್ ಎಂಕ್ ದೈವಾರಾಧನೆ ಪನ್ಪುನ ಆಸಕ್ತಿ ಇದೆ ಸಂಗತಿ ಆ ಕಾರಣಕ್ಕೋಸ್ಕರ ಅವೇ ವಿಷಯದ ಮರ್ಗಿಲಿಟ್ಟು ಎಂಕ್ ಕೊಂಚ ಅಧ್ಯಯನ ಮಲ್ಪೋಡು ಆ ದುಂಬು PhD ಎತ್ತನಲ ಇಂಚ ಆಸಕ್ತಿಗೆ ಅಧ್ಯಯನ ಎಲ್ಲಿ ಮಟ್ಟಿಟ್ಟು ಮಲ್ತಿತ್ತೆ ಬೊಕ ಎನ್ನ ಗುರುಕುಲ ಎನ್ನ ಡಾಕ್ಟರ್ ಅಮೃತ ಸೋಮೇಶ್ವರನ ಮಾರ್ಗದರ್ಶನಡು ಜನಪದ ಆರಾಧನೆಗೆ ಸಂಬಂಧಪಟ್ಟಿನ ಒಂಜಾತ ಬೇಲೆಯನ್ನು ಮಲ್ತಿತ್ತೆ ಆ ಅನುಭವ ಬೊಕ ಆ ಮುಖೇನ ಬತ್ತಿನಂಚಿನ ಆಸಕ್ತಿ ಹಿಡ್ದವರ ಒಂಜಾತ್ ದೈವಾರಾಧನೆಗೆ ಸಂಬಂಧಪಟ್ಟಿನಂಚಿನ ಬೇಲೆ ಮಲ್ಪೋಡು ಅಂತ ಗಂಭೀರ ನೆಲೆಟ್ಟು ಮಲ್ಪೋಡು ಪನ್ಪುನ ಉದ್ದೇಶವು ಎನ್ನ ಮಾರ್ಗದರ್ಶಕರಾಯನ ಪ್ರೊಫೆಸರ್ ಚಿನ್ನಪ್ಪ ಗೌಡ ಅರೆಡ ಪಣ್ಣಗ ಆರು ದೈವಾರಾಧನೆದ ಒಂಜಿ ವಿಶೇಷ ಆಯಾಮ ಆಯ್ನಂಚಿನ ಬೊಕ ಬೇತೆ ಬೇತೆ ಕಾರಣಗ್ ಬಾಲ್ಯಡ್ದೆ ಎಂಕ್ ಒಂಜಿ ಒಡನಾಟ ಒಪ್ಪುನಂಚಿನ ಭಗವತಿ ಆರಾಧನೆ ಪನ್ಪುನ ಸಂಗತಿಯನ್ನು ಎಂಕ್ ವಿಷಯವಾದ ಕೊರ್ದು ಐಟಿ ಅಧ್ಯಯನ ಮಲ್ಪೋಲಿ ಪನ್ಪುನ ಒಂಜಿ ಸೂಚನೆ ಕೊರೆಯರು ಇಂದಡ್ದು ಎಂಕಾಯಿನ ಲಾಭದಾದ ಪಂಡ ಎನ್ನ ಆಸಕ್ತಿದ ದೈವಾರಾಧನೆದೊಟ್ಟಿಗೆ ಒಂಜಿ ಕೇರಳ ಕೈರಾಳಿ ಸಂಸ್ಕೃತಿಡು ನಡಪುನಂಚಿನ ఒక ತುಳು ತೊಟ್ಟಿಗೆ ಮಲಯಾಳ ಭಾಷೆಯನ್ನು ಪತ್ತೊಂದು ನಡಪುನಂಚಿನ ದೈವಾರಾಧನೆದೊಟ್ಟಿಗೆ ಒಂಜಿ ಮುಖಾಮುಖಿಯಾರ ಸಾಧ್ಯ ತುಳುನಾಡದ ದೈವಾರಾಧನೆ ఒక ಅಲ್ತ ತೆಯ್ಯಮ್ಮ ಆರಾಧನೆ ಕೇರಳದ ಇದು ರಡ್ಡೆಲ್ಲ ಒಂಜಿ ತೌಲನಿಕ ಅಧ್ಯಯನ ಮತ್ತು ತುಯರ ಸಾಧ್ಯ ಉಂಡು ఒక ಆ ಕಾರಣಕ್ಕೋಸ್ಕರ ನಾನು ಮಲಯಾಳಮ್ಮನು ಓದೆರೆ ಬರೆರೆ ಕಲ್ತೆ ಏನ ಅಧ್ಯಯನಗೋಸ್ಕರ ಅವು ಆ ಅಧ್ಯಯನದ ಕಾಲಗೆ ಹೆಂಗೆ ಉಚಿತವಾದ ದಿಕ್ಕಿನ ಕೂಡ ಒಂಜಿ ಸೌಲಭ್ಯ ಅಂತ ಬರೋದು ಅದ್ರ ಬೊಕ ಆ ಶಿಕ್ಷಣದ ಅರ್ಹತೆಯನ್ನು ಪತ್ತೊಂದು ತೊಕ್ಕೊಟುದ ಸೈಂಟ್ ಸೆಬೆಸ್ಟಿಯನ್ ಕಾಲೇಜುಡು ಐಡ್ದು ಬೊಕ್ಕ ಕೆನರಾ ಪದವಿ ಪೂರ್ವ ಕಾಲೇಜುಡು ಬೊಕ ಸಂತ ಆಗ್ನೆಸ್ ಕಾಲೇಜುಡು ಯಾನು ಏನ ಶೈಕ್ಷಣಿಕ ಅವಧಿದ ಪ್ರಾಧ್ಯಾಪನ ವೃತ್ತಿನ ಮಲ್ತೊಂದು ಬೈದೆ ಇನಿ ಮುಟ್ಟಲ ಸರಿ ಸುಮಾರು 13 ವರ್ಷದ ಬೋಧನಾ ಅನುಭವ ಎಂಕುಂಡು ಅವತ್ತಾಂದೆ ಆಸಕ್ತಿದ ಕಾರಣಗ್ ಬೇತೆ ಬೇತೆ ಕಡೆಟ್ ಶೈಕ್ಷಣಿಕವಾಯಿನ ಚಟುವಟಿಕೆ ತೊಡಗಿಸ ಒಂದು ಬತ್ತಿಲೆಯ ಬಾರಿ ವಿಶೇಷವಾದ ಹಲವು ಕರೆಡಿಟ್ ಬೇತೆ ಬೇತೆ ಕೆಲಸಲೇನು ಮಲ್ತೊಂದು ಬೈತಿನಾರು ತುಳುಟ್ಲ ಬಾರಿ ಮಲ್ಲ ಒಂಜಿ ಪಾಂಡಿತ್ಯವನ್ನು ಪಡೆದು ಅವೇಟ್ಲ ಒಂಜಿ ವಿಶೇಷವಾಯಿನಂಚಿನ ಪ್ರತಿಭೆಯನ್ನು ತೋಜ್ಪಾಯಿನಾರು ಹಲವಾರು ಶಿಕ್ಷಣ ಕ್ಷೇತ್ರಡು ಇರು ಶಿಕ್ಷಣ ಮಲ್ತೊಂದು ಬರ್ತಾರೆ ಅವೇತ ಒಟ್ಟುಗೆ ಇರು ಧರ್ಮ ಶಿಕ್ಷಣ ಪನ್ಪಿನ ಒಂದು ವಿಶೇಷ ಒಂದೇನು ಮಾತ ಕಡೆಟ್ಲ ನಡಪಡ ಒಂದಿಲ್ಲ ಈ ಧರ್ಮ ಶಿಕ್ಷಣೋಡು ಇರು ಶಿಕ್ಷಕರಾತ್ಲ ಉಲ್ಲ ಈ ಧರ್ಮ ಶಿಕ್ಷಣ ಪನ್ಪಿನ ಒಂದು ವಿಶೇಷ ಕಾನ್ಸೆಪ್ಟ್ ಒಂದು ಎಂಚಿ ಇದು ಹೊಸತ್ತು ಊರಿಗೂ ಹೊಸತ್ತು ಧರ್ಮೀಯರಿಗೆ ಹೊಸತ್ತು ಎಂಕಲ ಹೊಸತ್ತು ಎಂಕಲು ತೊಕ್ಕೋಟು ಉಳ್ಳಾಳ ಗ್ರಾಮದ ತೊಕ್ಕೋಟು ಪನ್ಪುನವಡು ಒಂಜಿ ಭಜನಾ ತರಗತಿ ಮಲ್ಪೊಡು ಪನ್ಪುನ ಕಾರಣಕ್ಕೋಸ್ಕರ ಆ ದೇವಸ್ಥಾನ ಸೀಮಿತವಾದ ಒಂಜಿ ದಿನ ಒಂಜಿ ಐತಾರ ಸೇರೋಂಡ ಎಂಕಲ್ನ ಪುಣ್ಯವಶಾತ್ ಒಂಜಿ 30 ವಿದ್ಯಾರ್ಥಿಗಳು ಸುರುತ ದಿನನೇ ಬತ್ತೇರು ಸಂಖ್ಯೆ ಜಾಸ್ತಿ ಆವೊಂದು ಫೋನ್ ಇದೆಂತೂರು ಎಂಚಲ ನಮ್ಮ ಮತ್ತೆ ಹಿಂದೂ ಧರ್ಮಕ್ಕೆ ಸಂಬಂಧಪಟ್ಟಿನ ಜೋಕ್ಲೇನು ತುಳುವೆರೇನು ಸೇರಾರ ಕಷ್ಟ ಸೇರುವೆರಿಂದ ಆಯ್ ಬೊಕ ಒಂದೇ ಜಾಸ್ತಿ ಕುರ್ದು ಬಿಡು ಪನ್ಪುನ ಉದ್ದೇಶಕ್ಕೋಸ್ಕರ ಎಂಕಲ್ನ ವ್ಯಾಪ್ತಿನ ವಿಸ್ತಾರ ಅಂತ ಅಂಚ ಅದು ಭಜನಾ ತರಬೇತಿ ಕೇಂದ್ರ ಇತ್ತಿ ನಾವು ಧರ್ಮ ಶಿಕ್ಷಣ ಕೇಂದ್ರ ಪನ್ಪುನ ಪುದರ್ದು ಎಂಕಲ್ ಪುನರಾರಂಭ ಮತ್ತ ಇಂದು ಏತುಮಲ್ಲ ಯಶೋಗಾಥೆಯನ್ನು ಬರೆಂಡು ಪಂಡ ಎಂಕಲು ಇಡೀ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಸುರೂಕಾದ 150 ವಿದ್ಯಾರ್ಥಿಲೇನ ಕುಣಿತ ಭಜನೆಯನ್ನು ಏಕಕಾಲಗ ಮಲ್ತ ಉಳ್ಳಾಳಾಡು ಅವೊಂಜೆಡ್ಡೆ ದಾಖಲೆ ಆಂಡು ಏಕಕಾಲಗು ಆತು ಒಂಜೇ ಗೀತೆಗೆ ಆತು ವಿದ್ಯಾರ್ಥಿಗಳು ಪದ್ಯ ಪಾಡ್ನವು ಈ ಯಶಸ್ವಿನ ತೂದು ಅಲ್ತ ಜನಕರು ಆ ಮಾಧ್ಯಮ ಪ್ರಚಾರ ತೂದು ಒಂಜಾತ ಜೋಕುಲು ಪಿರ ಸೇರಿರು ಇತ್ತೇ ಸರಿ ಸುಮಾರು ತೊಕ್ಕೋಟದ ಅಂಬಾವನ ಧರ್ಮ ಶಿಕ್ಷಣ ಕೇಂದ್ರ ಪನ್ಪುನ ಒಂಜಿ ಸಂಸ್ಥೆ 7 ವರ್ಷದ್ದು ಕಾರ್ಯನಿರ್ವಹಣೆ ಮತ್ತೊಂದು ಎಂಕಲ್ನ ನಾಯಿನ ಸಿಲೆಬಸ್ ಎಂಕಲ್ನ ನಾಯ ಪರಿಕಲ್ಪನೆ ಎಂಕಲ್ನ ನಾಯಿನ ಒಂಜಿ ರೀತಿ ಶೈಲಿಡು ಎಂಕಲ ಧರ್ಮ ಶಿಕ್ಷಣವನ್ನು ಕೊರೊಂದುಲ್ಲ ನೆಟ್ 470 ವಿದ್ಯಾರ್ಥಿಗಳು ಉಳ್ಳೇರು ಮಾತೆಲ್ಲ ನಿಷ್ಠೆಡ್ ಸ್ವ ಆಸಕ್ತಿಡು ಏರ್ನ ಒತ್ತಾಸೆ ಒತ್ತಡ ಒತ್ತಾಯ ಇಜ್ಜ ಅಂದೆ ಅಕ್ಕನ ಆಸಕ್ತಿಡು ಬತ್ತದು ಧರ್ಮ ಶಿಕ್ಷಣ ಕಲ್ತೊಂದುಳ್ಳೇರು ಉದ್ದೇಶ ಐತೆ ನೆಟ್ ಬಾಕಿದ ವಾ ದುರುದ್ದೇಶ ಲೆಜ್ಜಿ ಉದ್ದೇಶ ಐತೆ ತನ್ನ ಬಾಲೆ ತನ್ನ ಆಚಾರ ವಿಚಾರ ಧರ್ಮವನ್ನು ಪ್ರಾಥಮಿಕವಾದ ಅತ್ಯಂತ ಬೇಸಿಕ್ ಆದ ಪರಿಚಯ ಮಲ್ತು ಕೊರಿಯರ ಅನ್ನಲ್ಲ ಗೊತ್ತಾವಡು ಖಂಡಿತವಾದ ಆ ಬಾಲೆ ಪೋದು ಇಲ್ಲಡು ಗಣಹೋಮ ಮಲ್ಪೋಡು ಪನ್ಪುನ ನಿರೀಕ್ಷತ್ತು ಅಂಡ ಗಣಹೋಮ ಅನ್ನಾಗ ಅವ್ರು ದಾದ ಮಲ್ಪುಯರು ಪನ್ಪುನ ತೆರೆಯೋನ್ನ ಶಕ್ತಿ ಅಂಡ ಆ ಬಾಲೆಗೆ ಬೋಡು ಇಜ್ಜಿನ ಶೂನ್ಯ ಕಣ್ಣು ಶೂನ್ಯ ಮನಸ್ಸು ಎಂಟಿ ಐಸಸ್ ಎಂಟಿ ಮೈಂಡ್ ದಾಲ ಗೊತ್ತಾಗ್ಬಿಡಿ ಅವು ಅಟೆಂಪ್ಟ್ ಮಲ್ತು ಬರ್ಪುಂಡು ಅತ್ತೆ ದಾಲ ಶೂನ್ಯ ದಾಲ ಗೊತ್ತು ಬಿಡಿ ಅವು ದಾದ 10 ವರ್ಷ ಕರಿಂಡಲ್ಲ ಅವು ದಾದ ಅಂತ ಗೊತ್ತಾಗ್ಬಿಡಿ ಐತ ಬದಲು ಒಂಜಿ ಅರ್ಪಣೆನೋ ಸಮರ್ಪಣೆನೋ ದಾದನ ಒಂಜಿ ಕಾರ್ಯಕ್ರಮ ಅವ್ರು ನಡಪುನಂಚಿನ ಆರಾಧನೆದ ಭಾಗ ದಾದಾಂದ ಒಂಜಿ ತಿರಿಯನರೆ ಸಾಧ್ಯ ಅವಳು ಅಂಚ ತಿರಿನ ಮಾತ್ರ ಆರಾಧನೆಲ ಒರಿಯುಂಡು ಅರ್ಥದಿನ್ ಇಜ್ಜ ಅಂದೆ ಶೂನ್ಯ ದೃಷ್ಟಿಡು ಒಂಜಿ ಆರಾಧನೆ ಆಚರಣೆ ಸುದೀರ್ಘ ಕಾಲ ಪೋಯರ ಸಾಧ್ಯ ಇಚ್ಚಿ
ಅರ್ಥ ತೆರಿದು ಐತ ಪೊರ್ಲು ತಿರ್ಲು ರಡ್ಡುಲ ಮನಸ್ಸಿಗೆ ಬತ್ತನ ಮಾತ್ರ ಅವು ದೀರ್ಘಕಾಲ ಬರೆಯಲು ಸಾಧ್ಯ ಅಂದು ನಮ್ಮೊಂದು ಬತ್ತಿನೇ ಯಾನು ಅಂಚ ಅದು ಧರ್ಮ ಶಿಕ್ಷಣದ ಕಲ್ಪನೆದಾದೊಂಡು ಅವು ಖಂಡಿತವಾದಲು ಇನಿ ಯಶಸ್ವಿದ ಸಾಧಿಗೆ ಬೈದುದು ಬೊಕ್ಕ ಮೂಲು ಸಾರ್ಥಕಾಯಿ ಬೊಕ್ಕ ಇಂಕಲು ಕೊಲ್ಲಿಯ ಪನ್ಪುನೋಲು ಬ್ರಹ್ಮಶ್ರೀ ನಾರಾಯಣಗುರು ಧ್ಯಾನ ಮಂದಿರಡು 5 ವರ್ಷದ ದುಂಬು ಧರ್ಮ ಶಿಕ್ಷಣ ತರಗತಿ ಪ್ರಾರಂಭ ಮಂತ ಅಲ್ತ ಯುವವಾಹಿನಿ ಬೊಕ ನಾರಾಯಣಗುರು ಧ್ಯಾನ ಕೇಂದ್ರದ ಕಡೆ ಸೇರೊಂದು ಇದನ್ನು ಸ್ಥಾಪನೆ ಮಾಡ್ತೀರು ಇನ್ನು ಬ್ರಹ್ಮಶ್ರೀ ನಾರಾಯಣಗುರು ಧರ್ಮ ಶಿಕ್ಷಣ ಕೇಂದ್ರ ಪಂಡದೆ ಪುದರ್ಡು ಆ ಶಿಕ್ಷಣ ಅವರು 160 ವಿದ್ಯಾರ್ಥಿಗಳು ವಿಶೇಷದಾದ ಪಟ ತೊಕ್ಕೋಟದ ತರಗತಿ ವಿದ್ಯಾರ್ಥಿಗಳು ಮಾತ್ರ 2 ವರ್ಷದ ಬಾಲ್ ಹಿಡಿದು ಪದವಿ ವಿದ್ಯಾರ್ಥಿಗಳು ಮುಟ್ಟ ಹಿಡಿದು ಮೇಲ್ಪಟ್ಟವರು ಓಲುಲ್ಲ ಇರೋದು ಪಟ ಅక్కడ ಕೊಲ್ಲಿಯ ಕ್ಲಾಸರು ಉಳ್ಳಿ ಅವಳು 78 ವರ್ಷದ ಹಿರಿಯಕಲ್ಲ ಉಳ್ಳೇರು ಜೋಕುಲ್ಲ ಉಳ್ಳೇರು ಅಂಚಾದು ಒಂಜಿ 160 ನೂತ ಅಜಿಪ್ಪ ಶಿಕ್ಷಾರ್ಥಿ ಉಪ್ಪುನಂಚಿನ ಮತ್ತೆ ಗಂಭೀರ ನೆಲತ ಪಠ್ಯಾಧ್ಯಯನ ಆಪುನಂಚಿನ ತರಗತಿ ದಾಪಂಡ ಹಿರಿಯಕಲು ಉಪ್ಪು ನಡೆದವರ ಅವಳು ಕೆಲವು ಸಂಗತಿಲು ಭಾರಿ ಶೋ ಕೂಡ ಚರ್ಚೆ ಆಪು ಸಂವಾದ ಅಂದ್ರೆ ಒಂದು 10 ನಿಮಿಷ ಮೂಲು ಸಾಧ್ಯ ಜೋಕುನವಳು ಹಿರಿಯಕನೆದುರು ಸಂವಾದ ಅಂದಿತ್ತ ನೆಡಿತ ಕೋಡೆಲ್ಲ ತರಗತಿ ಇತ್ತು ಆ ಸಂವಾದಡು ಒಂಜಿ ಪರ್ಬ ಒಂಜಿ ಆಚರಣೆ ಒಂಜಿ ಸಂಗತಿದ ಬಗ್ಗೆ ಏತು ಭಿನ್ನಾಭಿಪ್ರಾಯಲು ಏತು ಸಮನ್ವಯಲು ಏತು ಅಭಿಪ್ರಾಯ ವ್ಯತ್ಯಾಸಲು ಬೊಕ ಒಂಜಿ ಏಕ ತೀರ್ಮಾನ ಬರ್ಪುನವು ಭಾರಿ ಪೊರ್ಲು ಯಾಪನ್ಪುನಿ ನಮ್ಮ ಜನಕ್ಲಿಗೆ ಅವಕಾಶ ಇಜ್ಜಾತೆ ಆಂಡ ಸಂದೇಹ ತೆರೆಯೋನ್ನ ಕುತೂಹಲ ಬೊಕ ಹೊಸ ಓದು ಖಂಡಿತವಾದ ಬೋಡು ದಿಂಜ ತೆರೆಯೋಡು ಅಕಲ್ಡ ಉಪ್ಪುನ ಪ್ರಶ್ನೆ ಎಂಕಲೇತೋ ಆಲಯ ಶಾಸ್ತ್ರ ಪನ್ಪುನ ಒಂಜಿ ಭಾಗನ ಪತ್ತೊಂದು ಎಂಕಲು ಅವಲವಲು ಒಂಜಿ ಕ್ಯಾಂಪ್ ಮಂತೊಂದುಲ್ಲ ಒಂಜಿ 3 ಗಂಟೆದ ಕ್ಯಾಂಪ್ ಐಟ್ ದೇವಸ್ಥಾನ ಪಂಡದಾದ ಎಂಚೊಪ್ಪುಡು ಪನ್ಪುನೇನು ಉಚಿತವಾದ ತೆರಿಪವ ಐಕ್ ಆರಂಭಡ್ ಒಂಜಿ ನಿರಾಸೆದ ಸಂಕೇತ ಇನ್ನು ಅವು ಬೇಡಿಕೆದ ಕಾರ್ಯಕ್ರಮ ಆಗ್ತದೆ ಈಗ ನೆನಪುಂಡು ಸೋಮೇಶ್ವರಡು ರಕ್ತೇಶ್ವರಿ ಬಳಗಡಿ ಕಾರ್ಯಕ್ರಮ ಮಲ್ಪುನಾಗ 3 ಗಂಟೆ ಅಂಡಲ ಕಾರ್ಯಕ್ರಮ ಉಂತ ಅಂದ್ರೆ ಲಾಸ್ಟ್ ಉಂತ ಓಡಾಡು ಇನ್ನು ಪ್ರಶ್ನೆಗಳಿಗೆ ಅವಕಾಶ ಇಲ್ಲ ಪಂಡದು ಉಂತ ಓಡಾಡು ದಾಪಣ ಜನಗಳು ಆತ ಸಂದೇಹಗಳು ಇಂದೇ ತಾನೆ ಮುಂದುವರಿದ ಭಾಗ ಅದು ಇಂಚಪ್ಪ ದುಬೈ ಪ್ರವಾಸ ಉಡುಪುನಾಗ ದುಬೈಡ್ ರಡ್ಡು ಕಡೆಟ್ಟು ಎಂಕಲಿ ಆಲಯ ಶಾಸ್ತ್ರದ ಕಾರ್ಯಕ್ರಮ ಮಲ್ತಿತ್ತ ಅವ್ರಲ್ಲ ಜನಕಲ್ಲು ಲಾಸ್ಟ್ಗೆ ಒಂಜಿ 7 ಗಂಟೆಗೆ ಒಂಜಿ ಗೆಟ್ ಟುಗೆದರ್ ಅಡಿ ನಾನು ಜೋಡಣೆ ಮಲ್ತಿದ್ದು ಲಾಸ್ಟ್ 11 ರಾತ್ರಿ ಉಂತ ಓಡಾಡು ನಮ್ಮನ್ನು 10 ಪ್ರಶ್ನೆಗಳು ಸರ್ ನನೊಂಜಿ ಸರ್ ಇನ್ನೊಂಜಿ ಸರ್ ಈ ತೀರ್ಥದ ಬಗ್ಗೆ ಸರ್ ಬತ್ತಿದ ಬಗ್ಗೆ ಸರ್ ಆರತಿದ ಬಗ್ಗೆ 10 ಪ್ರಶ್ನೆలుండు ದಯಪ ಯಾನ್ ಇಂಚ ಪನ್ಪೆ ಪಂಡ ನಮ್ಮ ಜನಕ್ಕಳ್ಡ ಈ ಕುತೂಹಲ ಈ ಪ್ರಶ್ನೆಗಳು ಅಂಚನೆ ಉರಿತು ಇದಕ್ಕೆ ಪರಿಹಾರನೋ ಉತ್ತರನೋ ಸಮನ್ವಯದ ಚಿಂತನೆಲು ಸಾಧ್ಯ ಅದಕ್ಕೋಸ್ಕರ ಇಂಚಿನ ತರಗತಿಲು ಅವಲೌಲ ಆವಡು ಪನ್ಪುನು ಎನ್ನ ನಿರೀಕ್ಷೆ ಅಪೇಕ್ಷೆ ಈ ಧರ್ಮ ಶಿಕ್ಷಣ ಅಂತ ಪಂಡರು ಒಂದೊಂಜಿ ಬಾರಿ ವ್ಯವಸ್ಥಿತವಾದ ಮಲ್ತೊಂದುಲ್ಲ ವ್ಯವಸ್ಥಿತವಾದ ಮಲ್ಪೊಡುಂದಂಡ ಐಕಾಯಿನ ಇಂಚಿನ ಒಂಜಿ ಕೆಲವೊಂಜಿ ಪ್ರಿಪರೇಷನ್ಸ್ ಕೂಡ ನಡಪಡು ಮುಂದೆ ಕಾಯಿನ ಅಂಚಿನ ಒಂಜಿ ವಿಶೇಷವಾದ ಸಿಲೆಬಸ್ ಒಂಜಿ ಪ್ರಿಪೇರ್ ಮಲ್ಪೊಡು ಸಿಲೆಬಸ್ ಇತ್ತನಂದ ಟೀಚರ್ಸ್ ನಗಲಿಗೆ ಒಂದು ಫಾಲೋ ಮಲ್ತೊಂಡ್ರೆ ಅತ್ತಂದಂಡ ಒಂಜಿ ಕ್ರಮವಾದ ದುಂಪೋಡು ಬಂದು ವಿಶೇಷವಾದ ಆಪು ಸೊ ಐಕ್ ತಯಾರಿ ಎಂಚ ಮಲ್ತೊಂದಲ್ಲ ಐಕ್ ಸಿಲೆಬಸ್ ಪೂರ ಎಂಚ ಪುರು ಹಿಂದೂ ಧರ್ಮಡ್ ವೇದಶಾಲದ ಕಲ್ಪನೆ ಇತ್ತು ನಿರ್ದಿಷ್ಟ ವರ್ಗ ಸೀಮಿತವಾಯಿನ ಧರ್ಮ ಶಿಕ್ಷಣಲ್ಲಿ ಇತ್ತು ಸಾರ್ವತ್ರಿಕವಾಯಿನ ಧರ್ಮ ಶಿಕ್ಷಣಲು ಇಜ್ಜಿಯಿಂದೇ ಪನ್ಪುನಾತು ವಿರಳ ಬೊಕ ಗೆಂದಿನವು ಸುದೀರ್ಘ ಕಾಲ ಬತ್ತಿನವು ಸಾಂಗವಾದ ನಡತೊಂದು ಬತ್ತಿನವು ಭಾರಿ ಕಡಿಮೆ ನಮ್ಮೂರ್ಡಂತೂ ಇಜ್ಜಿ ಏಕ ಉತ್ತರ ಅಂಚಾದು ಇಂದಕ್ಕೆ ಪೂರ್ವ ಕಲ್ಪನೆ ಇಚ್ಚಿ ದುಂಬು ಎಂಚೆತ್ತನು ಪನ್ಪುನೇಕು ಒಂಜಿ ಮಾಡೆಲ್ ಇಚ್ಚಿ ಇಂಗ್ಲಿಗೆ ಒಂಜಿ ಮಾದರಿ ಬೋರ್ಡು ಇಂಚು ನಮ್ಮನೆ ಕಲ್ಪನೆ ಮುರುದಿಯೋಡು ವಾ ಇಂಟರ್ವ್ಯೂಗುಲಕ್ಕೆ ಏನಂದಿನ ಜ್ಞಾನ ಶಾಲೆದ ಬರವಾಂಡಲ ಅಯನ ಪರೀಕ್ಷೆ ಪಾಸ್ ಆದ ದುಂಬು ಹೋಯರ ಬೋಡು ಇದನ್ನು ಒಂದು ಇಂಟರ್ವ್ಯೂಡಕ್ಕೆ ಏನು ವೇರು ಅಂಡ್ ಇಂದು ಅಯನ ಸ್ವಧರ್ಮ ಅಧ್ಯಯನಗೂ ಅಯನ ಬಗ್ಗೆ ತಿಳುವಳಿಕೆಗೆ ಮಾತ್ರ ಬಳಕೆ ಹಾಕೊಂಡು ಹೊರತು ಔದ್ಯೋಗಿಕವಾದ ಬೊಕ ವ್ಯಾವಹಾರಿಕವಾದ ಕಮರ್ಷಿಯಲ್ ಆದ ಯೂಸ್ ಆಪುನ ಜ್ಞಾನ ಈ ಲಾಭ ಇಜ್ಜಂದಿನ ಕಾಸು ಕೊರ ಅಂದಿನ ಸಂಪಾದನೆ ಕರ ಅಂದಿನ ಜ್ಞಾನ ಜೋಕುಲು ಬರ್ಪೇರ ಪನ್ಪುನವು ಎಂಕಲ್ನ ಎದುರುಪುನ ಮಲ್ಲ ಸವಾಲು ಆ ಸವಾಲುನೇ ಗಟ್ಟಿಯಾದ ಪತ್ತೊಂದು ಎಂಕಲು ಇನಿತ್ತ ಜೋಕ್ಲೆಗ್ ಬದುಕೆರೆ ಏತು ಧರ್ಮ ಶಿಕ್ಷಣ ಬೋರ್ಡು ಆತೇನ ಮಾತ್ರ ಸಿಲೆಬಸ್ ಆದ ರೀತಿ ಕಲ್ಪರೆ ಆ ವ್ಯಕ್ತಿನ ಅಕೇರಿದ ಉಸುಲು ಪುನಾತುಲ ಕಲ್ತನ ಮುಗಿಯಂದಿನಾತು ಹಿಂದೂ ಧರ್ಮಡು ಸಂಗತಿಲು ಉಂಟು ಆಂಡ ಆತು ಅಗತ್ಯ ಜನ ಕಡೆ ಪಂಡಿನ ಕಡೆ ಹೋಮ ಮಲ್ಪುನೇನ ಕಲ್ಪನ ಅತ್ತು ಹೋಮದ ಅರ್ಥ ಅಂತೇಳಿ ಅವು ನನ್ನದು ಅದನ್ನು ಪ್ರಾರ್ಥ ದಿಂಜ ಜನ ಸೂಚನೆ ಮಾಡ್ತಾರೆ ಇಂದು ಕಲ್ಪಲೆ ಅಂಡ್ ಆ ವ್ಯಕ್ತಿಗೂ ಬೋಡ ಜೋಕುನ ಭವಿಷ್ಯಗೂ ಬೋಡ ಕಲ್ತನ ಹೇಗೆ ವಾರಿತಿದ ಪ್ರಯೋಜನಗ ಬರು ಹೊರಾಲ ಬಳಕೆ ಒಂದಿನ ಜ್ಞಾನ ಕಲ್ತಿದ್ದ ಪ್ರಯೋಜನ ಅದಕ್ಕೋಸ್ಕರ ಎಂಕಲು ದಿಂಜ ಎಂಚಿನ ಈ ಹಂಸ ಪಕ್ಕಿ
ನೀರು ಹಿಡಿದು ಪೇರು ಮಾತ್ರ ಒಯ್ಪುಂಡು ಅಂಚ ಒಂಜಾತು ಬತ್ತಿನ ಅಂಚಿನ ಸಲ ಹಿಡಿದು ಎಂಕ್ಲಿಗೆ ಏತು ಬೋಡ ಇನ್ನು ಅಜತ್ತ ಆ ಅಜತ್ತದ ಬತ್ತಿನ ಗೇನನ್ನು ಇಂಕ್ಲು ಸಿಲೆಬಸ್ ಆದ ಇಂಕ್ಲಿನ ಸ್ವರೂಪಕ್ಕೆ ಕನಯ ರಡ್ಡನೆ ಒಂಜಿಂದು ದಾದ ಕಲ್ಪ ಉಡು ಪನ್ಪುನೆಗೆ ಈ ಸಮಸ್ಯೆ ರಡ್ಡನೆ ಸಮಸ್ಯೆ ಏರು ಕಲ್ಪ ಉಡು ಟ್ರೈನ್ಡ್ అయిన ಟೀಚರ್ ಇಜ್ಜಿ ಪನ್ಪುನೆ ಇದಕ್ಕೆ ಟ್ರೈನಿಂಗ್ ಇಜ್ಜಿ ಟ್ರೈನಿಂಗ್ ಇತ್ತಿನದ ಟ್ರೈನ್ಡ್ అయిన ಟೀಚರ್ ಬರ್ಪುನಿ ಓಲ ತರಬೇತಿ ಶಿಬಿರಲು ಇಚ್ಚಿ ಕಾರಣ ಇಂಚಿನ ಒಂಜಿ ಪರಿಕಲ್ಪನೆ ನೇರ್ಲ ಮಲ್ತಿದ್ದೇವೆ ಅಗತ್ಯ ಅಂದು ಸಮಾಜಕ್ಕೆ ತೂಜಿದಿಚ್ಚಿ ಅದಕ್ಕೋಸ್ಕರ ಟ್ರೈನಿಂಗ್ ಕೊರಿಯರಿಗೋಸ್ಕರ ನಮ್ಮ ಒಂಜಿ ಹೊಸ ಆಲೋಚನೆನು ನನಲ ಮಲ್ತೊಂದುಲ್ಲ ಇಡೀ ಜಿಲ್ಲೆಡು ಅವು ಸಾಧ್ಯ ಆವೊಂದು ಅವು ಇತ್ತೆ ನಮ್ಮಲ್ಲಿ ಯಶಸ್ವಿ ಆಂಡ ಬಾಕಿ ಕಡೆಟ್ಟು ಮಲ್ಪೋಲಿ ಜೋಕ್ಲೆನ್ ಟ್ರೈನಿಂಗ್ ಮಲ್ತೊಂದುಲ್ಲ ಅಂಡ ಶಿಕ್ಷಕರಿಗೆ ತರಬೇತಿ ಶಿಬಿರ ಒಂಜಿ ಆವಡು ಪನ್ಪುನವು ಇಂಕ್ಲ ಮಾತೆರ್ನಲ ಅಪೇಕ್ಷೆ ಅಂಚ ಅದು ಅವು ಆಂಡ ಇಂಕ್ಲಿಗೆ ಜಿಲ್ಲೆಡು ಬೇತೆ ಬೇತೆ ಕಡೆಟ್ಟು ಇದನ್ನು ಸಾರ್ವತ್ರಿಕವಾದ ಮಲ್ಪರ ಸಾಧ್ಯ ಆವೋದಾನು ಇತ್ತೆ ಸದ್ಯಗೂ ರಡ್ಡು ಕಡೆಟ್ ನಮ್ಮ ತೊಕ್ಕೋಟದ ತರಗತಿಗಳ ಕೊಲ್ಯ ತರಗತಿಗಳ ಪ್ರತಿ ವಾರ ತೊಕ್ಕೋಟದ ತರಗತಿ ಐತಾರ ಕಾಂಡೆ ಹಾಪುಡು ಕೊಲ್ಯದ ತರಗತಿ ಅಂಗಾರೆ ರಾತ್ರಿ ಹಾಪುಡು ಈ ರಡ್ಡು ತರಗತಿಗೆ ಯಾನೆ ತಪ್ಪಾಂದೆ ಪೋಪೆ ಏನ ಇಡೀ ವರ್ಷಡು ಆ ರಡ್ಡು ದಿನಕ್ಲೇನ ಇಕ್ಕದು ಮೀಸಲು ದೀತೆ ವಿದ್ಯಾರ್ಥಿಗಳು ಆತೆ ಆಸಕ್ತಿ ತೋಜಾಂದುಲ್ಲೇರು ಬಾರಿ ಸಂತೋಷದ ಸಂಗತಿದಾದ ಪಂಡ ಎಂಕಲ್ನ ಇಂದತ್ತ ಒಂಜಿ ಮುಂದುವರಿಕೆದ ರೂಪ ಅದು ಕುಡ್ಲದ ಬೊಕ್ಕಪಟ್ನ ಪನ್ಪುನವಲು ಅಕ್ಷಯ ಧರ್ಮ ಶಿಕ್ಷಣ ಕೇಂದ್ರ ಅದು ಸ್ಥಾಪನೆ ಆಯ್ತು ಇದು 4 ತಿಂಗಳು ದುಂಬು ಜ್ಞಾನಯುತ ಉದ್ಘಾಟನೆಗೆ ಹೋದಿತ್ತೆ ಬಾರಿ ಸಂತೋಷದ ಒಂಜಿ ಇಂದು ರಡ್ಡು ಎಂಕಲ್ನ ಆಸಕ್ತಿ ನಡಪುನು ಒಂಜಿ ಸಂಸ್ಥೆದ ಅಂಡರ್ ಡಿಚ್ ಅಂಡ್ ಅವಳು ಒಂಜಿ ಸಂಸ್ಥೆ ಉಸ್ತುವಾರಿ ವಹಿಸಿದ್ರು ಐನ್ ತೂಪೇರು ಒಕ್ಕೈತೆ ಪಿರೋ ಒಂಜಿ ಹತ್ತು ಜನಕರುಲ್ಲೆ ಬೊಕ್ಕೊಂಜಿ ವಿಶೇಷದಾದ ಪಂಡ ಎಂಕ್ ಒಂಜಿ ಸಂತೋಷ ಕೊಡ್ತಿನ ಸಂಗತಿದಾದ ಪಂಡ ಅವಳು ನಮ್ಮ ಲಕ್ಕನೆ ಶಿಕ್ಷಕರು ಎನ್ನ ಮಿತ್ತ ಅವಲಂಬಿತತೆ ಇಂಚ ಆವಡು ಒಂದೇ ಅಕಲಕಲೆ ಬುಡಿತಿನ ಸಿಲೆಬಸ್ ಗೊರಲ್ಲಿ ಅಕಲಕಲೆ ಶಿಕ್ಷಣ ಕುರುಪುನ ಸಾಧ್ಯತೆಗಳು ಆವಡು ಅವಳು ಅವಾಗ ನನ್ನವರಿಗೆ ಮಲ್ಪರೆ ಐಕ ಅವಕಾಶ ಹಾಕೊಂಡು ಧೈರ್ಯ ಬರ್ಪುಂಡು ಅಂಚ ಅದು ಅವಳಿತೆ ಗೀತಾಲಕ್ಷ್ಮಿ ಶಂದು ಉಲ್ಲೇರು ಬೊಕ ಒಂಜಾತ 5 ಜನ ಶಿಕ್ಷಕರು ಉಲ್ಲೇರು ಹಿರಿಯಕರು ಉಲ್ಲೇರು ಮಾರ್ಗದರ್ಶನ ಮಲ್ಪನಕರು ಅಕಲು ಪೂರ ಪನ್ಪೇರು ಪಾಠ ಮಲ್ಪೇರು ಎನ್ನೊಟ್ಟಿಗೆ ಸಂಪರ್ಕ ಉಲ್ಲೇರು ಅಕಲು ಪ್ರತಿ ಐತಾರ ನಮ್ಮ ತೊಕ್ಕೋಟದ ಕ್ಲಾಸ್ ಆಪುನ ಸಮಯೋಡೆ ಅವಳು ಆಪು ಅದು ಮೂಜಿ ಧರ್ಮ ಶಿಕ್ಷಣ ಕೇಂದ್ರ ಒಟ್ಟಾರೆ ಲೆಕ್ಕಾಚಾರಡು ಒಂಜಿ 700-800 ಸ್ಟೂಡೆಂಟ್ ಅವು ಒಂಜಿ ಅರ್ಥೋಡು ಒಂಜಿ ಶಾಲೆನೇ ಮಲ್ಪುಲಿ ಆತ ಸ್ಟೂಡೆಂಟ್ ಐದು ಕಡಿಮೆ ಪುನ ಸಂಖ್ಯೆದ ಶಾಲೆಲುಂಡು ನಮ್ಮ ಒಂಜಿ ಶಾಲೆಗೂ ಮೀರ್ದು ಸಂಖ್ಯೆಲುಂಡು ಇದಕ್ಕೆ ನಮ್ಮ ಹೆಣ್ಣಿನಲ ಕಂತಿನ ಭದ್ರ ಚೌಕಟ್ಟು ಮೀನಿ ಕೊರ್ನ ಇಂದು ಸ್ವತಂತ್ರ ಶಾಲೆ ಆಪುಂಡು ಅವಡು ಪನ್ಪುನು ಎನ್ನ ಎತೋ ಕಾಲದ ಬೊಕ ಎನ್ನಲ ಕಂತಿನ ದಿಂಜ ಶಿಕ್ಷಕರನ ಅಭಿಲಾಷೆ ಯಾಕೆ ಏರು ಕೊರ್ಪೇರೋ ಹೆಂಗೆ ಗೊತ್ತಿಚ್ಚಿ ಎಡ್ಡೆ ಒಂಜಿ ಚೌಕಟ್ಟು ಕೊರಡು ಭದ್ರತೆದ ಚೌಕಟ್ಟು ಕೊರಡು ಕೊರ್ನ ಒಂದು ಯಶಸ್ವಿ ಧರ್ಮ ಶಿಕ್ಷಣದ ಅಭಿಯಾನ ಆಪುಂಡು ಇಡೀ ಜಿಲ್ಲೆ ಅಲ್ತಡಿದು ಒಡಿಪುಗು ಒಪ್ಪುಂಡು ಇಮ್ಮಡಿ ಕಾಸರಗೋಡು ಒಪ್ಪುಂಡು ರಾಜ್ಯ ವ್ಯಾಪಿ ಆಪುಂಡು ರಾಷ್ಟ್ರ ವ್ಯಾಪಿ ಒಂಜಿ ಪಾತ್ರ ಮೂಲು ಯಾನ್ ಸೇರಾವೆ ಎಂಕಲ್ನ ಈ ಧರ್ಮ ಶಿಕ್ಷಣದ ಪ್ರೇರಣೆ ಪಡೆದು ಮುಂಬೈಡು ಪ್ರಾರಂಭ ಆವೊಂದುಂಡು ಎನ್ನ ಸಂಪರ್ಕಡು ಉಲ್ಲೇರು ಸಿಲೆಬಸ್ಗೆ ಏನೊಂದು ಉಲ್ಲೇರು ಅಕಲು ಸ್ವತಂತ್ರ ಪಠ್ಯ ಪುಸ್ತಕ ಮಲ್ಪುಲೆ ಸರ್ ಎಂಕಲು ಇಡೀ ಐತ ಖರ್ಚು ತೂಫಾನ್ ಪನ್ಪುನ ಆತ ಉಮೇದುಡು ಉಲ್ಲೇರು ಮುಂಬೈಡು ಇನ್ನು ಒಂಜಿ ಅರ್ಥಡು ಯಶಸ್ವಿದ ಗುರ್ತ ಪ್ರತಿ ಕಡೆ ಆವಡು ಎನ್ನ ಕಳಕಳಿ ಅತ್ತೆ ಪಂಡ ಇರ್ ಪನ್ಲೆಕನ್ ಇತ್ತೆ ಈ ವೈದಿಕ ಶಿಕ್ಷಣ ಅತ್ತಂದ ಪೂಜೆ ಮಲ್ಪುನ ಒಂದು ಸಂಸ್ಕಾರ ಮಲ್ಪುನ ಒಂದು ಪೂರ ಒಂಜಿ ಬೇತೆನೆ ಶಿಕ್ಷಣ ಉಂಡುಂಡು ವ್ಯವಸ್ಥೆ ಉಂಡು ಆಲ್ರೆಡಿ ಈರ್ನ ಶಿಕ್ಷಣ ಧರ್ಮ ಶಿಕ್ಷಣ ಸಂಸ್ಥೆಡ್ ಅವೇನು ಬುಡ್ದು ಬೇತೆ ಮಲ್ಪೆ ಅಂತ ಪನ್ಪಾರೆ ಅವೇನು ಪಂಡ ಜನಕುಲು ಆ ಪೂಜೆ ಮಲ್ಪನೇನು ಎಂಚ ಅವೇನು ಸ್ವೀಕಾರ ಮಲ್ಪೋಲಿ ಅವೇನು ಎಂಚ ನಮ್ಮ ಮಾಡರ್ನ್ ಭಾಷೆ ಬಂದ ಆ ಪೂಜೆ ನಮ್ಮ ಎಂಚ ಎಂಜಾಯ್ ಮಲ್ಪೋಲಿ ನಮ್ಮಲ್ಲೈ ನಮ್ಮ ದಿತೋನಲ್ಲಿ ಪನ್ಪಿನೇನೆ ಮುಖ್ಯವಾದ ಇರ್ಪವರ್ ಅಂತ ಪನ್ಪಿನ ಯಾನ್ ಅರ್ಥ ಮಲ್ತೊಂಡೆ ಅಂದೆ ಒಂದು ಎಂಚ ರಡ್ಡೆತ್ತ ಡಿಫ್ರೆನ್ಸ್ ಇಂಚಿನ ಇತ್ತ ಸಂಸ್ಕೃತ ಅಧ್ಯಯನ ಕೇಂದ್ರಲು ಅತಂದ ಪೂಜಾ ಅಧ್ಯಯನ ಕೇಂದ್ರಲು ಈ ವೈದಿಕ ಅಧ್ಯಯನ ಕೇಂದ್ರಲು ಅವಕ್ಕಲು ಉಲ್ಲ ಬೊಕ್ಕ ಐತೊಟ್ಟುಗು ಈ ಧರ್ಮ ಅಧ್ಯಯನ ಕೇಂದ್ರಗಳು ಅವೇನು ಎಂಚ ದಿತೋನಲ್ಲಿ ಪನ್ಪಿನೇನು ಯಾನ್ ಅರ್ಥ ಮಲ್ತೊಂಡೆ ಅಂದೆ ಇರೊಂಜಿ ಶೋಕುದ ಮಾಡರ್ನ್ ಭಾಷೆಡ್ ಪನ್ಪುನಾಂಡ ಎಂಚ ಎಂಜಾಯ್ ಮನ್ಪುಲಿಂದು ಒಂಜಿ ಶಬ್ದ ಯೂಸ್ ಮಾಡ್ತಾರೆ ಎಂಕ ಅವೇ ಇಷ್ಟ ಆಯ್ತು ನಿಜವಾದ ಈ ಪೂಜೆ ಆರಾಧನೆ ಒಂಜಿ ಅರ್ಥದ ಎಂಜಾಯ್ ಮಲ್ತು ತೋಡಾಯಿನ ಸಂಗತಿ ಉಳ ತಿರ್ಲು ಗೊತ್ತಿಚ್ಚಿ ಅಂಚ ಅದು ಎಂಜಾಯ್ ಮಲ್ಪುರ ಕೆಪಾಸಿಟಿ ನಮ್ಮಕ್ಕಿಚ್ಚಿ ನಿಜವಾದ ಇನ್ನು ತೂಂಡ ಒಂಜಿ ವಿಮರ್ಶೆದ ಒಂಜಿ ಪೊರ್ಲುದ ಅರ್ಥದ ಕಣ್ಣುಡು ತಿರ್ಲುದಿಂಜಿನ ಕಣ್ಣುಡು ತೂಂಡ ನಿಜವಾದ ಒಂಜಿ ಬೆರಗು ಒಂಜಿ ರೋಮಾಂಚನ ಅವಳ ಆವೇಶವನ್ನಾಗಿ ಇರಗು ಜುಮ್ಮ ಆಪುನಾಥ ಪುರ್ಲುದ ಅನುಭವ ಅವು ಆ ಅರ್ಥ ಮತ್ತು ತುಯಿಲಿ ಇಜ್ಜಿ ನಾನು ಎಕಡೆ ಬಂಡಿಲ್ಲಕ ಇಂಚ ಬಟ್ಟಲು ಗಂಡು ದಾಲೆ ಜೇಟು ಬಲಸುದನ್ನೆಲ್ಲ ತೋಚಿ ಅಂಚಾದು ಈ ಸಮಸ್ಯೆ ಈ ರೀತಿಯ ಪಂಡಿತ ಸಮಸ್ಯೆ ಭಾರಿ ಸೂಕ್ಷ್ಮ ಈ ವೈದಿಕ ಕಲ್ಪವನು ಜನಪದ ಕಲ್ಪವನು ಈ ಗೊಂದಲ ಇರ್ತದೆ ಎಂಕಿ ಏತೋ ಜನ
ಈರು ಅನಗತ್ಯವಾದ ಪಿರ ವೈದೀಕರಣ ತುಳುವನಾಡು ಏರೊಂದುಲ್ಲಾರು ದರೆಕ್ ಕನೊಂದುಲ್ಲಾರು ಎಂದು ಸಲಹೆ ಮಲ್ಪರ ಬತ್ತೇವೆ. ಏತೋ ಕಡೆಟ್ ಈ ಐನು ಕಲ್ಪವನ್ನು ಬಡಿಟ್ಟು ನಮ್ಮ ತನ್ನನ್ನು ಬಿಡುವಂತ ಕೊರೊಂದುಲ್ಲೇರು ಬತ್ತೇವೆ. ಕೆಲವು ಪೇರೆಂಟ್ಸ್ ದಾದ ಪಂಡ ಸರಿ ಐನು ಬುಡ್ಕ ಬರಿಕದಿಕ ಮಂತ್ರ ಶ್ಲೋಕ ಆದಿಲ್ಲ ಪುರಾಣ ಗ್ರಂಥನ ಬರಿಕದಿಕ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಮುಲ್ತ ಬಲೀಂದ್ರ ಲೆಪ್ಪುನನೋ ಮುಲ್ತ ಉರಲುನೋ ಕಬಿತನೋ ಸಂಧಿಯೋ ಇಂದನ ಕಲ್ಪಾಗ ಬಂಡ ಪೇರೆಂಟ್ಸೇ ಒತ್ತೊಂದು ಚೇರು ಅಕಲ್ ದಾದ ಬಂದ ಸರ್ ಎಂಕಲ ಜೋಕುಲು ಇಂದನ ಕಲ್ತದ್ದು ಅಂತ ಶ್ಲೋಕ ಕಲ್ಪಾಲೆ ಸರ್ ಅವು ಅಕ್ಲೆಗೆ ಕ್ಲಾಸ್ಗೆ ಯೂಸ್ ಹಾಕೊಂಡು ಐಕ ಕ್ಲಾಸ್ ಬಯ್ಯ ಪುರ ಪನಿಯರ್ ಹಾಕೊಂಡು ಈರು ಈಜೋ ಮಂಜೊಟ್ಟಿ ಗೋಣ ಅಂತ ಸಂಧಿ ಕಲ್ಪಾದಿ ಇಲ್ಲಡೈನ ಪನಿಯರ್ ಇಂಚಿನ ವಿರೋಧಲ್ಲ ಬತ್ತನೆ ಇದು ಎಂಕ ಫೀಲ್ಡ್ ಐನ ಅನುಭವ ಇತ್ತೆ ಎಂಕ ಉಪ್ಪುನಿ ರಡ್ಡೆಲ್ಲ ಪತ್ತೊಂದು ಹೋಪುನು ಅಂಚ ಪಂಡು ರಡ್ಡು ವಾರ್ಡಡ್ ಕಾರ್ದಿ ಏರಪೋರಬಲ್ಲಿ ಅಪಾಯ ಆಮೇತ ವಾರ್ಡದೈನು ಮೆಲ್ಲ ಈ ವಾರ್ಡ್ ಒಯ್ಪೋಡು ಐಕೆ ಸಮನ್ವಯ ಅಂದ ಆ ಶಬ್ದನ ಈಕೆಯನ್ನು ಬಳಕೆ ಮಾಡ್ತೀನಿ ರಡ್ಡುಲ ಒಟ್ಟಿಗೆ ಅದು ಬೇರಲ್ಲ ಇದು ಬೇರಲ್ಲ ರಡ್ಡುಲ ನಮ್ಮದು ಯಾನ ಬದುಕುತ್ತೇನೆ ಯಾನ ಕಡೆ ಎನ್ನ ಪರಿಚಯ ಬಂದಾಗ ಒಂದು ಶಬ್ದನ ಬಂಡೆ ಜನಪದ ವೈದಿಕ ಮಾತೆತ ಮಿತ್ತು ಮೋಕೆ ಒಪ್ಪುನ ಯಾನು ಎಂಕ್ ವೈದಿಕಲ ಅತಿ ಇಷ್ಟ ಯಾನು ಪ್ರತಿ ಕಾನ್ಸೆಪ್ಟ್ ಇಲ್ಲ ದೈವ ಅವಡು ದೇವರ ಆರಾಧನೆ ದೀಪಾವಳಿ ಅವಡು ಯಾನ ಇನ್ನು ವೈದಿಕವಾದರ ತೂಪುನೆ ಅವೈದಿಕವಾದ ಅಥವಾ ಜನಪದ ರೂಪಡ್ಲ ತೌಳವನ್ನೇ ರಟ್ಟಲ ತೂಪುನೆ ರಡ್ಡಲ ಮುಖ್ಯ ಅವು ಎಲ್ಲಿ ಇನ್ನು ಮಲ್ಲ ಅಂದತ್ತು ನಮ್ಮ ಕಲ್ಪನೆಡು ಅವು ಮುಖ್ಯ ದೀಪ ಅವು ನಮಕ್ ಸ್ವಾತಂತ್ರ್ಯ ಬಿಡ್ಪುನು ಅಂಚಾದ ವೈದಿಕನ್ಲದೀದು ಯಾನು ಪುರಾಣ ಗ್ರಂಥ ಭಜನೆ ಬಾಕಿದ ವೈದಿಕ ವಿಭಾಗ ಓಪುರ ಬರ್ಕೊಂಡು ಪೌರೋಹಿತ್ಯಗೆ ಸಂಬಂಧಪಟ್ಟದ್ದು ಆಗಮ ಶಾಸ್ತ್ರಕ್ಕೆ ಸಂಬಂಧಪಟ್ಟದ್ದು ಆಲಯ ಶಾಸ್ತ್ರಕ್ಕೆ ಸಂಬಂಧಪಟ್ಟದ್ದು ಇಲ್ಲದಿ ಉಂಡೆ ಇವಟ್ಟು ನಮ್ಮ ಜೋಕುಲು ಬಾರಿ ಪುರ್ಲೋಡು ಕಳಂಜರ ಸಂಧಿ ಬಂದ್ಪೇರು ಪಿಲಿಪಂಜಿ ನಲಿಕೆದ ಸಂಧಿ ಬಂದ್ಪೇರು ಪಿಲ್ಚಂಡಿನ ಸಂಧಿ ಬಂದ್ಪೇರು ತುಳುವಾರ ಪನ್ಪೇರು ತುಳುತ ಕೆಲವು ಪುದರ್ ಪನ್ಪೇರು ಕೆಲವು ಊರ್ದ ಪುದರ್ ಪನ್ಪೇರು ತುಳುತ ತಿಂಗೋಲ್ದ ಪುದರ್ ಪನ್ಪೇರು ತುಳುತ ಸಂಖ್ಯೆ 1 2 3 ಐನು ಪನ್ಪೇರು ಪ್ರತಿ ತುಳುತ ವಿಭಾಗದಲ್ಲಿ ಎತ್ತು ಸಾಧ್ಯ ಆತು ಇತ ಪಿರ ಈ ವಾರ ಒಂಜಿ ವರ್ಕ್ ಕೊಡ್ತೆ ಒಂಜಿ ಕಬಿತ ಕಲ್ತು ಜೋಕುಲು ಕಲ್ತು ಬರ್ಪೇರು ಒಂಜಿ ಈತೆಲ್ಲ ಬಾಲೆ ಒಂಜಿ ಪಿಲಿಪಂಜಿ ನಲಿಕೆದ ಸಂಧಿ ಪನ್ಪುನವು ಒಂಜಿ ಶ್ಲೋಕ ಪನ್ಪುನ ಆತೆ ಮುಖ್ಯ ಸಂಗತಿ ನಾನು ಪನ್ಪುನು ಅವು ಎಲ್ಲೇ ಇನ್ನು ಮಲ್ಲ ಅಂದತ್ತು ಅವು ಭಾರಿ ಎಂಕ ಆಶ್ಚರ್ಯ ಆಪುನ ಬಾಲ್ಯದ ತೊದಲು ಬಾಯಿಡ್ ಒಂಜಿ ಸಂಧಿ ಬಂದಾಗ ಏತ ಕೊಸಿ ಆಪುನ ಸಂಗತಿ ಅವಲ ಆಪುದು ಈ ಮೇಟ್ ಎಂಬುದು ಭಗವದ್ಗೀತೆಯನ್ನು ಟೆಕ್ಸ್ಟ್ ಬುಕ್ ಆದ್ದೀತ ಭಗವದ್ಗೀತೆದ ಒಂಜೊಂಜಿ ಅಧ್ಯಾಯನು ಒಂಜಿ ಕಾಲೋಡು ಮುಟ್ಟುದು ತೂಯರ ಸಾಧ್ಯ ಇಜ್ಜಾಂಡ್ ಕೊಡೋರಿಯ ಪಂಡಿನ ಕೇನುನಲ ಅಪರಾಧ ಪನ್ಪುನ ಅಂಚಿನ ಒಂಜಿ ಮಡಿವಂತಿ ಕೆಡಿತ್ತಿನ ಒಂಜಿ ಕೃತಿನು ನಮ್ಮ ಇನ್ನು ಕಡ್ಡಾಯ ಪಠ್ಯವಾದೀತ ಪ್ರತಿ ವರ್ಗದ ಭೇದದ ಅಂತೆ ಆ ಬಾಲೆ ಪನ್ಪುನಕ ಅಂಚಾದು ಇದು ರಡ್ಡನೆಲ್ಲಟ್ಲ ಯಶಸ್ವಿ ಆತ ಅವೊಂದುಲ್ಲ ನನ್ನಲ್ಲಿ ಆವಡೈನ ಪಾಕೋಡು ದಾದ ಇನಿ ಧರ್ಮ ಶಿಕ್ಷಣದ ಪರಿಕಲ್ಪನೆಡು ಯಶಸ್ವಿ ಆತ ಅಂದ್ ಪಿದೈದ ಜನಕ್ಲಿಗೆ ಒಂದು ಏಕ ಕಣ್ಣಗೆ ತೂಯರ ತಿಕ್ಕೊಂಡು ಅವತ್ತು ಆವಡೈನ ಪಾಕೋಡು ಎನ್ನ ಆಲೋಚನೆಲು ಸಮಾಜದ ನಿರೀಕ್ಷೆ ಸಮಾಜಕ್ಕೆ ಇತ್ತೆ ಉಪ್ಪುನಂಚಿನ ಅಪೇಕ್ಷೆಲು ಪಾಕೋಡು ಊರುಗು ದಿಂಜ ಕೊರತೆಲು ನೈನು ನಿಗಿಸಾರ ನಮ್ಮ ಜೋಕುಲು ಪೋಡು ಅದಕ್ಕೋಸ್ಕರ ನಮ್ಮಡ ತೊಕ್ಕೋಟಾವಡು ಕೊಲ್ಲೆ ತರಗತಿರವಡು ಜೋಕುಲ ನೆಂಕಲು ಪಳಗಿಸ ಒಂದುಲ್ಲ ಕೋಡೆದ ತರಗತಿ ಒಂಜಿ ಗಂಟೆದ ತರಗತಿ ಅರ್ಧ ಗಂಟೆ ಯಾನು ವಿದ್ಯಾರ್ಥಿನೊಟ್ಟಿಗೆ ಕುಳಿತಿದ್ದೆ ತರಗತಿ ಏರು ಮಂತೇರು ವಿದ್ಯಾರ್ಥಿ ಒಂಜಿ ಎಲ್ಲೇ ಹುಡುಗಿ ಎದುರುಬೋದು ಉಂಟು ಯಾನು ಅಕ್ಕನೊಟ್ಟಿಗೆ ಟೆಕ್ಸ್ಟ್ ಬುಕ್ ಮತ್ತೊಂದು ಅಕ್ಕನ ಕನ ಕಲ್ತು ಶ್ಲೋಕ ಪಠಣ ಮಂತದ್ದು ಅನುಷ್ಠಾನ ಮಂತದ್ದು ಸಾಮಾನ್ಯ ವಿದ್ಯಾರ್ಥಿ ಅದು ಕುಲ್ಲು ಅವು ಸಾಧ್ಯ ಉಂಟು ಎಂಕ್ ದಿಂಜ ಉದಾಹರಣೆಗೆ ಬ್ರಹ್ಮಶ್ರೀ ನೀಲೇಶ್ವರ ಪದ್ಮನಾಭ ತಂತ್ರಿ ಇಲ್ಲಿ ಪನೊಂದಿತ್ತೇರೆ ನಡ ಅರುಣ್ ನೀವು ಬೆಳೆಯುತ್ತಿದ್ದೀರಿ ಸಂತೋಷ ನಿಮ್ಮ ಹಾಗೆ ಒಂದಷ್ಟು ಮಂದಿಯನ್ನು ಬೆಳೆಸಿ ಇಂಕ ಅವು ಗಂಭೀರವಾದ ತರಟುಕೊಳ್ದು ದಿಂಜ ಜನ ಎನ್ನಾಡ್ದ ಇನ್ನು ನಿರೀಕ್ಷೆ ಮಂತೊಂದು ಅವಾಗ ಎಂಚಲ ಈ ತರಗತಿ ಕೊಂಚ ಸಾಧಿ ಮಂತು ಕೊರೊಂದುಂಡು ನಮ್ಮ ಲಕಾನೆ ಎನ್ನ ಉದ್ದೇಶ ನಮ್ಮ ತರಗತಿಡು 10 ಜನ ಜೋಕ್ಲೇನು ಮಲ್ಪುನತ್ತು ನಮ್ಮ ತರಗತಿದ ಜೋಕ್ಲೇನು ಪಿದೆಗಡಬುದು ಏರಾಂಡಲ ಸುತ್ತಮುತ್ತ ಧರ್ಮ ಶಿಕ್ಷಣ ತರಗತಿ ಮಲ್ಪುನ ಒಂಜಿ ಐಡಿಯಾ ಮಲ್ತದ ಅಕ್ಲಿಗೆ ನಮ್ಮ ತರಗತಿದ್ದು ಪರಿಣಿತರನ್ನು ಕೊರಿಯರು ತಕ್ಕ ಮಟ್ಟಿಗೆ ಪಾಠದ ಮಿತ್ತೊಂಜಿ ಹಿಡಿತ ಉಪ್ಪುನ ಕಂಠಪಾಠ ಗೊತ್ತು ಉಪ್ಪುನ ಇಜಿನ ಪಾಠ ಮಲ್ಪರ ಸಾಧ್ಯ ಉಪ್ಪುನ ಎಲ್ಲೆಲ್ಲ ಕುಳಿತುಕೊಳ್ಳಿ ಹತ್ತಿರ ಬನ್ನಿ ಕೈ ಜೋಡಿಸಿ ಐನ್ಲ ನಮ್ಮ ಕಲ್ಪವ ಜೋಕುಳು ಪನ್ಪುಲಕ ಅವಡು ತರಗತಿ ಮನ್ಪುಲಕ ಅಕ್ಲೇನು ಪಿದೈ ಕಡಪುಡ್ದು ಸಮಾಜ ಪರಿವರ್ತನೆ ಇಂಕಲಿ ಸಾಧಿ ಮತ್ತು ಕೊರಪುನ ಅಂಚಾದು ಇಂದು ವೇದಿಕೆಡು ಧರ್ಮ ಉಳಿಸಬೇಕು ಸಂಸ್ಕೃತಿ ಉಳಿಸಬೇಕು ಮಕ್ಕಳಿಗೆ ಸಂಸ್ಕಾರ ಕಲಿಸಬೇಕು ಒಂದು ದಿಕ್ಸೂಚಿ ಭಾಷಣ ಮಂತದ್ದಾದ ಪ್ರಯೋಜನ ಇಚ್ಚಿ ಅಂಚಿನ ಭಾಷಣ ಚರಿತ್ರೆಡು ಬೋಡಿತನಾಥ ಬತ್ತು ಪೋಂಡು ಓರ್ಲ ಫಲ ಬತ್ತಿನ ವಿಚಿ ದಕ್ಕೋಡ ಅಂಡ ಎಡ್ಡೆ ಫಲ ಉಪ್ಪುನ ಮೆದು ಉಪ್ಪುನ ಕಂಡೋಗಿ ಬಿತ್ತು ದಕ್ಕೋಡು ಅವಾಗ ಮಾತ್ರ ನಮಗೆ ಅಧಿಕಾರ ಬೊಳೆ ತಿಕ್ಕು ಬದಲಾದ ಪೊಯ್ಯದ ಮಿತ್ತು ದಕ್ಕದಾಲ ಪ್ರಯೋಜನ ಇದೆ ನಮ್ಮ ಇತ್ತೆ ಅವಳು ಕಂಡಗ ಬಿತ್ತು ಬಣ್ಣ ಬೇಲೆ ಮಂತಂದುಲ್ಲ ಅವು ಫಲ ಬರಡನ್ನು ಅಪೇಕ್ಷೆಡುಲ್ಲ ದೇವರು ಒದಗಾದ ಕೊರುವೇರಿಂದ ನಂಬಿಕೆ ಬಿತ್ತೋಡೊಂದು ಪಂಡಾರೆ
ಆ ಬಿತ್ತನ ಆಯ್ಕೆ ಮಲ್ಪನಾಗ ಇಂಚಿನನೇ ಒಂಜಿ ಇಂಕ್ ಬಿದೆ ಬೋರ್ಡ್ ಬಂದು ನಮ್ಮ ಪನ್ಪ ಆ ಬಿದೆನ ಆಯ್ಕೆ ಮಲ್ಪನ ಪಂಡ ಇರ್ನ ಧರ್ಮ ಶಿಕ್ಷಣ ಕ್ಷೇತ್ರ ಶಿಕ್ಷಣ ಕೇಂದ್ರಗೂ ಎಲ್ಲೇ ಜೋಕ್ಲೇಡ್ದು ಪತಿನ ಮಲ್ಲಕಲ್ ಮುಟ್ಟ ಬರೋಲಿಂದ ಬಂದು ಪನ್ಪಾರ ಆ ಬರ್ಪಿನ ಸ್ಟೂಡೆಂಟ್ ನಗಲ ಕ್ವಾಲಿಫಿಕೇಶನ್ ಎಂಚಿನ ಬೋರ್ಡು ಅವು ಎಂಚ ಅಗಲಿನ ಆ ಬೀಜೊಲಿನ ಬಿತ್ತನ ಬಿದೆನ ಆಯ್ಕೆ ಮಲ್ಪ ಅಬ್ಬಾ ಈ ಕ್ವಾಲಿಫಿಕೇಶನ್ ಪನ್ಪುನವೇ ಇಲ್ಲಿ ಧರ್ಮ ಹಾಳಾಯರ ಕಾರಣ. ಧರ್ಮ ಶಿಕ್ಷಣ ಕಲ್ಪರೆ ಕ್ವಾಲಿಫಿಕೇಶನ್ ದಾದ ಮೂಲ ಮಾನದಂಡಗಳಿ ಏನು ಪನ್ಪುನವೇ ನಮ್ಮಡ ಭೇದಕನ ಇದೆ. ಎಂಕರ್ಲೈಕ್ ಮೂಲ ಮಾನದಂಡ ಸದ್ಯಗೆ ನಿಂಚ ಬನ್ನೋಡಿ ಹಿಂದೂ ಆದಿತ್ತನೇ ಅಂಚ ಬಂದು ಅನ್ಯ ಮತಸ್ಥರಿರುಳ್ಳೇರು ಅಕಲು ನಮ್ಮ ಧರ್ಮ ಶಿಕ್ಷಣದ ತರಗತಿ ಹಿಡುಕೊಳ್ಳುದು ಪಾಠ ಕಲ್ಪಿರೋದು ಪಂಡದ ಬುಡು ಉಡಲ್ದ ಸ್ವಾಗತ ಬುಡು ಉಡಲ್ದ ಸ್ವಾಗತ ವಾ ವಿರೋಧಲೇಚಿ ಎಂಕ್ಲೆಗ ಅವು ನಿರೀಕ್ಷೆ ಅಪೇಕ್ಷೆಲು ಉಂಟು ದಾಪಡ ಪರಸ್ಪರ ಜ್ಞಾನ ವಿನಿಮಯ ಆಬೋಡು ಪನ್ಪುನ ಉದ್ದೇಶ ಆಯಗ್ ಆರಾಧನೆ ಧಾರ್ಮಿಕ ಶಿಷ್ಟಾಚಾರ ನಮ್ಮತನದ ಬಗ್ಗೆ ನಂಬಿಕೆ ವಿಶ್ವಾಸ ಪ್ರೀತಿ ಬೋಡು ನಮ್ಮತನದ ಬಗ್ಗೆ ಪ್ರೀತಿಯೇ ಇಜ್ಜಂದಿನ ಯಾವಲು ಒತ್ತುದಾದ ಕಲ್ಪನೆ ಸಾಧ್ಯ ಯಾನ್ ಅಂಚ ನಂಬುದನೆ ಆಯ್ಗ ಕನಿಷ್ಠ ಆಯ್ಗ ಅಯನತನದ ಬಗ್ಗೆ ಪ್ರೀತಿ ಬೋಡು ಆಯನ ಇಲ್ಲಾಡು ಮನ್ಪುನ ಪರ್ಬದ ಬಗ್ಗೆ ಹಿರಿಯಕನ ಮನ್ಪುನ ಸಂಸ್ಕಾರದ ಬಗ್ಗೆ ಹಿರಿಯಕನ ಉಡುಪು ವಸ್ತ್ರ ಐತ ಬಗ್ಗೆ ಪ್ರತಿ ಒಂಜೇತ ಬಗ್ಗೆ ಎಲ್ಲ ಒಂಜಿ ಮೋಕೆ ಬೋಡು ಅಂಚೆತ್ತಿನಾಗ ಅವರು ದಾದನ್ನ ಫಲ ತಿಕ್ಕು ಅಂಚ ಅದು ಬಾಕಿದ ವರ್ಗ ಭೇದ ಅಣು ಪೊಣ್ಣು ಇಜಿನ ಶಿಕ್ಷಣ ಹಿನ್ನೆಲೆ ಕೌಟುಂಬಿಕ ಹಿನ್ನೆಲೆ ಇತ್ತು ತಿರ್ತು ಇದನ್ನ ವಾಮಾನದಂಡನೇ ಇಜ್ಜಿ ಅಂಚಿನ ಮನಸ್ಥಿತಿ ಉಪುನಕ್ಲಿಗೆ ನಮ್ಮ ಧರ್ಮ ಶಿಕ್ಷಣ ತರಗತಿಗೆ ಪ್ರವೇಶ ಇಚ್ಚಿ ಏನ ನೇರ ಪನ್ಪೆ ಮುಕ್ತವಾದ ಪ್ರೀತಿದು ನರಮಾನಿನ ಮೋಕೆ ಮಲ್ಪುನ ಮನಸ್ಥಿತಿನ ಮಾತ್ರ ಬರೋಲಿ ಬದಲಾದ ನಮ್ಮದು ಬೇರೆ ಸರ್ ನಿಮ್ಮದು ಬೇರೆ ಅಂಚ ಪಂಡನ ಎಂಕಲು ಬೇರೆ ಬೇರೆ ಆಯ್ನು ಒರ್ಮೈ ಪುನ ಬೇಲೆ ಅವ್ರು ಮಲ್ಪುನು ಪಿರ ಆಯ್ನು ಪುಡ ಪುನ ಐಡಿಯಲಿದೆ ಐಕೆ ಅನ್ನೋಂತೆ ಪಂಡೆ ಅನ್ನ ಕಡೆ ಎಂಕಲ ವಿದ್ಯಾರ್ಥಿಗಳ ಭೇದ ಇಜ್ಜಿ ಎಂಕಲ ಕೊಲ್ಯ ಕ್ಲಾಸದ ಕಾನ್ಸೆಪ್ಟ್ ದೇವ ಹಾಕಿದಾರೆ ಗೊತ್ತುಂಡೆ ಬನ್ನಿ ಜೊತೆ ಸೇರಿ ಕಲಿಯೋಣ ಯಾನು ಕಲ್ಪವನತ್ತು ಅಕ್ಲೆಡ್ದು ಯಾನು ಎನ್ನಡು ಯಾಮಣ ಎಲ್ಲ ಕೋರ್ಸ್ ಅದು ಬತ್ತಿನ ಎತ್ತತೆ ಅಂಚಿನ ಕೋರ್ಸ್ ಇಜ್ಜ ಅಂಚಾದು ಎಂಕ ಧರ್ಮ ಶಿಕ್ಷಣನೇ ತಿಕ್ಕದಿಜ್ಜಿ ಇಲ್ಲಿಯಾಡು ಎಲ್ಲ ಆಸಕ್ತಿ ಇದ್ದ ಓದು ಆತೆ ಅಂಚಾದು ಜೊತೆ ಸೇರಿ ಕಲಿಯೋಣ ಅಕ್ಲೆಡ್ದು ಯಾನು ಎನ್ನಡ್ದು ಅಕ್ಕಲು ಕಲ್ಪುನಂಚಿನ ಪ್ರಯತ್ನ ಆ ಕಾರಣಕ್ಕೋಸ್ಕರ ಮಾತೆಲ್ಲ ಒಂಜಿ ಎಲ್ಲಿಯ ಗುರು ಶಿಷ್ಯ ಪನ್ಪುನ ಭೇದ ಇಜ್ಜ ಅಂದ್ರೆ ಪ್ರೀತಿ ಕಲ್ಪೋಡು ಪನ್ಪುನ ಉದ್ದೇಶ ಅವೇ ಮಾನದಂಡ ಅವೇ ಯೋಗ್ಯತೆ ಅವೇ ಅರ್ಹತೆ ಖಂಡಿತ ಇತ್ತೆ ಹೆಂಚಿನ ಪಂಡ ಈ ಧರ್ಮ ಹಿಂದೂ ಧರ್ಮ ಅಂದು ಪನ್ನಾಗ ಒಂಜಿ ಯೂನಿವರ್ಸಲ್ ಆದ ಒಂಜಿ ಸಬ್ಜೆಕ್ಟ್ ಮಲ್ತೊಂದುಲ್ಲೆ ಅಂಡ ಲೇಟೆಸ್ಟ್ ಕಾನ್ಸೆಪ್ಟ್ ಹೆಂಚಿನಂದು ಪಂಡ ಲೋಕಲ್ ಬಿ ಲೋಕಲ್ ಪಂದ್ ಬೊಕ ಆಕ್ಟ್ ಗ್ಲೋಬಲ್ ಪಂದ್ ಪನ್ಪೇರು ಸೊ ನಮ್ಮ ಈ ತವಳವ ಒಂದೆಟ್ಟು ಇರು ಬಾರಿ ಒಂಜಿ ಪಾಂಡಿತ್ಯನ್ ಪಡೇನಾರು ತವಳವ ಒಂದೇನು ದೆತ್ತೊಂದು ಬೊಕ್ಕ ಐನ್ ಅಲ್ಪ ಕಂಪೇರ್ ಮಲ್ತನಂದಂಡ ಜಾಸ್ತಿ ಯೂನಿವರ್ಸಲ್ ಆಪನೊಂದು ಪನ್ಪಿನ ಒಂದು ಕಾನ್ಸೆಪ್ಟ್ ಹೊಸತ್ತಾದ ಡೆವಲಪ್ ಆವೊಂದು ಅವೇ ನಮ್ಮ ತವಳವಂದು ಮಾತ್ರ ಪನ್ಪಿನತ್ತು ಕೆಲವೊಂದು ಇತ್ತೆ ಇಂಚುಗು ಬತ್ತಿನ ಮೂವಿದಾಲ ಕಾನ್ಸೆಪ್ಟ್ ಅವೇ ವಾದಿತ್ತು ಲೋಕಲ್ನ ದೆತ್ತೊಂದು ಅವೇನು ಗ್ಲೋಬಲ್ ಲೆಕ್ಕ ಮಲ್ಪು ಲೆಕ್ಕ ಒಂಜೊಂದು ಇಂಚಿನ ಕಾನ್ಸೆಪ್ಟ್ ಇರು ಪೋಂದುಲ್ಲರ ಅತ್ ಅವು ಎಂಚ ಎಫೆಕ್ಟ್ ಆಪುದು ಬಿತ್ತಲದ ಬಗೆಟ್ ಸುರು ಕಲ್ಪನೆ ಬೋಡು ಬೊಕ್ಕ ರಾಜ್ಯದ ಬಗ್ಗೆ ನಮ್ಮ ತನನು ಎಂಕಲ್ನ ಒಂದು ಒಂಜಿ ವ್ಯಾಪ್ತಿ ಸ್ಥಳೀಯ ವ್ಯಾಪ್ತಿ ಬರ್ಪುನ ಇನ್ನು ಬುಡ್ದು ವಿಶ್ವದ ಇತಿಹಾಸ ಕಲ್ತಿದ್ದಾಲ ಪ್ರಯೋಜನ ಇಜ್ಜಿ ಶಾಲೆಡ್ ಹಿಸ್ಟ್ರಿನು ಪಂಡ ಸಮಾಜ ವಿಜ್ಞಾನ ಚರಿತ್ರೆನು ಕಲ್ಪವನ ರೀತಿ ಇತ್ತೆಂಚ ವಿಶ್ವದ ಚರಿತ್ರೆಯನ್ನು ಸುರು ಕಲ್ಪವನು ಸ್ಥಳೀಯ ಚರಿತ್ರೆದ ಕಡೆಗೆ ಬಿಲೇಜ್ ನಮ್ಮ ಅಂಚತ್ತ ನಮ್ಮ ಸಬಲ್ಟನ್ ಸ್ಟಡಿ ಒಂಜಿ ಪರಿಕಲ್ಪನೆ ಉಂಟು ತಳಮಟ್ಟದಿಂದ ಇತಿಹಾಸ ಕಟ್ಟುವುದು ಎಂಕಲು ಮುದೇಲು ಸುರುಗಟ್ಟಿ ಮಲ್ಪುದು ಮುದೇಲು ಹಿಡಿದು ಬೊಕ ಎತ್ತಲ ಪೂ ಆವಡು ಅವು ಅಕ್ಲೇಗ್ ಬಿಡ್ನಿ ಎತ್ತು ಪರಂದ ಹಾಕೊಂಡು ಎತ್ತು ಪೂ ಹಾಕೊಂಡು ಅಂಚಾದು ನಮ್ಮ ತುಳು ಸಂಸ್ಕೃತಿನ ಪತ್ತೊಂದು ತೌಳವಿಕತೆಯನ್ನು ಪತ್ತೊಂದು ಮುಲ್ತ ದ್ರಾವಿಡ ಚಿಂತನೆಯನ್ನು ಪತ್ತೊಂದು ಈ ಸ್ಥಳೀಯ ಚರಿತ್ರೆಯನ್ನು ಪತ್ತೊಂದು ವಿಶ್ವ ಚರಿತ್ರೆಯನ್ನು ತೂಪುನಂಚಿನ ದೃಷ್ಟಿನ ಎಂಕಲು ಉಂಡು ಮಂತೊಂದು ಅವು ಬೇತೆಂದತ್ತು ಇಂದೇ ಈ ಸಾದಿಡು ಪೋಲ ಈ ಸಾದಿಡು ವಿಶ್ವನರ ತೂಳ ಆತು ಬದಲ ಅದು ನಮ್ಮ ತನನ್ನು ಬುಡ್ದತ್ತು ಐಕೆ ಅನ್ಪಂಡಿ ನಮ್ಮ ಭಾಷೆ ಸಂಸ್ಕೃತಿ ಇದನ್ನು ಪೂರ ಜೀವೊಂದೇ ಐತ ಒಟ್ಟಿಗೆ ಸೇರಾವಂದೇ ಐತ ಕಾರ್ಯಕ್ರಮಡ್ಲ ಪಾಲ್ದೆತ್ತೊಂದು ವಿಶ್ವದ ಚರಿತ್ರೆನೋ ಜನ ಉಡುಪುನಂಚಿನ ಚಿಂತನೆನು ತಿರಿಪವನಂಚಿನ ಪ್ರಯತ್ನ ಮಂತೊಂದು ಪುನವು ಅಂಚಾದ ಖಂಡಿತವಾದಲ ಅವೇನು ಬುಡ್ದತ್ತು ಈ ಧರ್ಮ ಶಿಕ್ಷಣ ಪನ್ಪಿನ ಈ ಯೂನಿವರ್ಸಿಟಿ ಲೆವೆಲ್ ಎಂಚ ಅವೇನ್ ಪಾಡೋಲಿ ಎಂಚ ಬೊಗ್ಗಾವಲಿ ಅವೇನು ಎಂಚ ಯೂನಿವರ್ಸಿಟಿ ಲೆವೆಲ್ ನಮ್ಮ ಅವೇನ್ ತೂಲಿ ಅಡೆಮುಟ್ಟೆ ಎತ್ತಡಂದೇ ಎನ್ನ ಅಪೇಕ್ಷೆ ಇತ್ತೆ ಸದ್ಯಕ್ಕೆ ಎಂಕಲು ಪ್ರೈಮರಿ ಕ್ಲಾಸ್ ಇಲ್ಲ ಆ ಹಂತೋಡುಲ್ಲ ಅವು ಯೂನಿವರ್ಸಿಟಿ ಸಬ್ಜೆಕ್ಟ್ ಆಪುನಾತ್ ಮಲ್ಲ ಸಂಗತಿ ಇನ್ನಿದಾದ
ಶೈಕ್ಷಣಿಕ ವಲಯದ ನಮ್ಮ ಪಠ್ಯ ವಿಚಾರ ಅಂದೀತ ಹಿಡ್ದುಲ ವಿಸ್ತಾರ ఒక ಆಳ ವ್ಯಾಪ್ತಿಡು ಧರ್ಮ ಶಿಕ್ಷಣ ಉಂಟು. ಅವು ಒಂಜಿ ಒಂಜಿ 10 ವಿಶ್ವವಿದ್ಯಾನಿಲಯ ಬೇತೆ ಬೇತೆ ಪಠ್ಯವಾದ ದೀಂಡಲ ಮುಗಿ ಅಂದಿನಾತು ಆತು ವಿಸ್ತಾರವಾದ ಜ್ಞಾನ ವಾಗ್ಮಯವು ಅಂಚಾದು ಪುನಗ ವಿಶ್ವವಿದ್ಯಾನಿಲಯ ಮುಟ್ಟಲ ಧರ್ಮ ಶಿಕ್ಷಣ ಒಂಜಿ ಪಠ್ಯವಾದ ಬರೋಡು ಪನ್ಪುನ ಒಂಜಿ ಆಸೆ ಉಂಡೆಂಕು ಅವು ನಮ್ಮ ಒರಿಯ ವ್ಯಕ್ತಿಡ ಆಪುನವತ್ತು ಒಂಜಿ ರಾಜ್ಯ ವ್ಯಾಪ್ತಿಡ ಆಪುನ ಸಂಗತಿ ಒಂಜಿ ಸಾಂಘಿಕ ನೆಲೆಟ ಆಪುನಂಚಿನ ಸಂಗತಿ ವ್ಯಕ್ತಿನಿಷ್ಠವಾದ ಆಪುನವತ್ತು ಖಂಡಿತವಾದಲ ಏತ್ ಕಲ್ತುನಲ ಅಯ್ಯಗು ಮಾರ್ಗದರ್ಶನ ಕೊರುಪುನಾಥ ಸಂಗತಿಲು ಧರ್ಮ ಶಿಕ್ಷಣ ನಡು ಅಂಜಾತು ಒಂಜಿ ಅಕಾಡೆಮಿಕ್ ವಲಯದ ಉಲೈಲು ಅವು ಪ್ರವೇಶ ಪಡೆಯುಡು ಅಂಡ ఆయన ಮುಕ್ತ ಮನಸ್ಸುಡು ಪೂರ್ವಾಗ್ರಹ ಇಜ್ಜ ಅಂದೆ ದೆತೋನ್ ನಕಲು ಅವಳು ಬೋರ್ಡು ಬೊಕ ತೀರಾ ಏಕ ಸಿದ್ಧಾಂತಗು ಬೂರ್ದಿ ನಕ್ಲೆದು ಇಂಚಿ ಬತ್ತದು ಬಹುತ್ವದ ದೃಷ್ಟಿಡು ತೂಂಡ ಮಾತ್ರ ಈ ಧರ್ಮ ಶಿಕ್ಷಣದ ಅಗತ್ಯತೆ ವಿಶ್ವವಿದ್ಯಾನಿಲಯ ಗೊತ್ತಾಗ ಅಂಚನೆ ಧರ್ಮ ಶಿಕ್ಷಣ ಈ ರೀತಿ ಒರಿ ಏತಂದು ಬೆನೋಲಿ ಪಂಡು ಅಂಡಲ ಐಕೊಂದು 4 ಜನ ಕೈ ಸೇರಿನಂದ ಎಡ್ಡೆ ಜಾಸ್ತಿ ಫಲ ಬರು ಈ ಟೀಚರ್ಸ್ ನಕಲಿನ ಒಂಜಿ 2-3 ಟೀಚರ್ಸ್ ನಕಲ್ನ ಪುದರ್ ಪಂಡರ್ ಅಕುಲ್ ಅಲ್ಪ ಕೆಲಸ ಮಲ್ತೊಂದುಲ್ಲೇರನ್ ಪಂಡರ್ ಈ ಟೀಚರ್ಸ್ ಟ್ರೈನಿಂಗ್ ಎಂಚ ಮಲ್ಪೊಲಿ ಈರ್ ಎಂಚಿನ ಮಲ್ತೊಂದುಲ್ಲಾರ ಐಕಾತ್ರದ ದಾದ ವಾವಂಜಿ ಕ್ರಮ ಉಂಡು ಶಿಕ್ಷಕರಂದು ಯಾನು ಇತ್ತನಲ್ಲ ಮುಖ್ಯ ಶಿಕ್ಷಕ ಅಂದು ಸಹ ಶಿಕ್ಷಕರನ್ನು 2-3 ಜನ ಉಳ್ಳೇರು ತೊಕ್ಕೋಟುಡು ಉಳ್ಳೇರು ಕೊಲ್ಲೆಡ್ಲು ಉಳ್ಳೇರು ಅವತ್ತನ್ನ ಸಂಯೋಜಕರನ್ನು ಉಳ್ಳೇರು ಸಂಯೋಜಕರು ತರಗತಿಯನ್ನು ಸೇರಾವುನ ಹೊಂದಾಣಿಕೆ ಮನ್ಪುನ ಸಂಯೋಜನೆ ಮನ್ಪುನ ಜವಾಬ್ದಾರಿ ಉಪ್ಪುನ ಅಕಲೆ ಪಾಠ ಮನ್ಪುಜೇರು ಅಂಡ ಐಕ್ ಬೋಡಿತಿನ ID ಕಾರ್ಡ್ ಎಕಡೆ ಪಂಡಿಲಕ್ಕ ಇಂದೊಂದು ಶಾಲಾ ಶಿಸ್ತುಡೆ ಮಲ್ತೊಂದುಲ್ಲ ಅವು ಒಂಜಿ ಫ್ರೀ ಕ್ಲಾಸ್ ಮನ್ಪುನ ಕಾರಣಗ ಇನ್ನು ದೂರ ಮಲ್ತೊಂದಿದ್ದೆ ಶಾಲಾ ಶಿಸ್ತುಡೆ ಅಂಚಾದು ಯೂನಿಫಾರ್ಮ್ ಉಂಡು ಅಂಚಾದು ID ಕಾರ್ಡ್ ಉಂಡು ನೋಟ್ಸ್ ಪುಸ್ತಕ ಉಂಟು ಟೆಕ್ಸ್ಟ್ ಪುಸ್ತಕ ಉಂಡು ಇದು ಪೂರ ಇಂಚ ಸಮಯ ಉಂಡು ಚಪ್ಪಲ್ ದೀಪನಲ್ಲಿ ತಿಳಿದು ಬರ್ತದು ಪ್ರತಿಯೊಂದಿಲ್ಲ ಲೆಕ್ಕಗೆ ಬರ್ತದೆ ಆ ಕಾರಣಕ್ಕೋಸ್ಕರ ಇನ್ನೇನು ಪೂರ ತೂವ ನೇರ ಸಂಯೋಜಕರು ಉಪ್ಪೇರು ವಿದ್ಯಾರ್ಥಿಗಳ ಸಂಖ್ಯೆ ಕಡಿಮೆ ಹೊಂದಿಲಕ್ಕ ಅಕನ ಹಾಜರಾತಿ ಅಕಲ್ಲ ಪೋಪುನ ಸಂಪರ್ಕ ವ್ಯವಸ್ಥೆ ವಾಹನ ಪೂರ ಅಕಲ್ ತುಪ್ಪೇರು ಅಂಚಾದು ಒಂಜಿ ವ್ಯವಸ್ಥಿತವಾದ ಒಂಜಿ ಒಟ್ಟಾರೆ ಗುಂಪುಗಾರಿಕೆ ಹತ್ತಿದ್ದು ವ್ಯವಸ್ಥಿತವಾದ ಜೋಡಣೆ ಧರ್ಮ ಶಿಕ್ಷಣ ಒಂದು ಅಂಚಾದವು 7 ವರ್ಷ ಮುಟ್ಟ ಬರ್ತದೆ ಬರ್ಬೋದು ನನ್ನೆಲ್ಲ ಬೋಪುನ ನಂಬಿಕೆ ಉಂಡು ನಮ್ಮ ಆಸಕ್ತಿದ ಮಿತ್ತು ಟೀಚರ್ಸ್ ಹೊಸತ್ತು ಬರೋಡು ಪನ್ಪುನು ಎನ್ನತ್ತು ಇಡೀ ಸಮಾಜದ ಅಪೇಕ್ಷೆ ಪಂಡ ದಿಂಜ ಕಡೆಟ್ ಧರ್ಮ ಶಿಕ್ಷಣ ಮನ್ಪುನ ಮನಸ್ಥಿತಿ ದಕ್ಕಲು ಉಳ್ಳೇರು ಅಕ್ಲೆ ಉಪ್ಪುನ ಸಮಸ್ಯೆ ದಾದ ಕಲ್ಪಾವಡು ಏರು ಕಲ್ಪಾವಡು ಈ ಏರು ಕಲ್ಪಾವಡು ಪನ್ಪುನೈಕ್ ನಮ್ಮನೆ ಒಂತೆ ಉತ್ತರ ಕೊರಡಾಪುಂಡು ಆ ಉತ್ತರ ಅವು ನಮ್ಮ ಟೀಚರ್ ಟ್ರೈನಿಂಗ್ ಧರ್ಮ ಶಿಕ್ಷಣ ತರಗತಿಡು ಆಯ್ನ ಪಠ್ಯದ ಉಲೈಡು ಹಿಡಿತ ಸಾಧಿಸಾಯಿನಂಚಿನ ಒಂಜಾತ್ ಟೀಚರ್ಸ್ ನಕ್ಲೆ ನಮ್ಮ ರೆಡಿ ಮಲ್ತೊಂದುಲ್ಲ ಅವು ಅತ್ತಾಂದೆ ಪ್ರತ್ಯೇಕವಾದ ತಾಲೂಕು ಇಜಿನ ಗ್ರಾಮದ ಒಂಜಿ ವ್ಯಕ್ತಿಯನ್ನು ಸೇರಾದು ಇತ್ತೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ವತಿ ಹಿಡಿದು ಸಂಘನಿಕೇತ ನಡು ಬಾಲ ಸಂಸ್ಕಾರ ಕೇಂದ್ರದ ಅಂಚಿನ ಬೈಟಕ್ಲು ಆಪುಂಡು ಮಾತಾ ಬಾಲ ಸಂಸ್ಕಾರ ಕೇಂದ್ರದಕ್ಲು ಒಂಜಿ ಕಡೆ ಇಟ್ಟು ಸೇರಿದು ಅವಳು ಟ್ರೈನಿಂಗ್ ಆದ ಅಕ್ಲು ಬಿದೈಪೋದು ಕ್ಲಾಸ್ ಮಲ್ಪೋದು ಅವೇ ನಮ್ಮನ್ನೆಡು ಪಂಡ ಅವೇ ಆದರ್ಶವಾದದ್ದು ಇದು ನಮ್ಮಲ್ಲ ಒಂಜಿ ಟೀಚರ್ ಟ್ರೈನಿಂಗ್ ಮಲ್ಪೋಡು ಪನ್ಪನ ಉದ್ದೇಶೋಡು ಇಲ್ಲ ಅವು ಮಾತೆರ್ನ ಒಂಜಿ ಸಾಕಾರ ಇತ್ತನ ನನ್ನ ದುಂಬುದ ದಿನೋಕ್ಲೆಡು ಪ್ರತಿ ಗ್ರಾಮದ್ದು ಒಂಜಿ 2 ಜನ ಲೆಪುಡಾದು ಅಕ್ಲೆಗ್ ಒಂಜಿ ದಿನದ ತರಬೇತಿ ಕೊರ್ದು ದಾದ ಕಲ್ಪಾವಲಿ ಎಂಚ ಕಲ್ಪಾವಲಿ 2 ಎಲ್ಲ ಪರಿಣತಿ ಕೊರ್ದು ಒಂಜಿ 3 ತಿಂಗಳಾದ ಪಿರೋರ ಸೇರಾವನಂಚಿನ ಪ್ರಯತ್ನ ಇದು ಯಶಸ್ವಿ ಆಪುಂಡು ಇಂಚಿನ ಪರಿಕಲ್ಪನೆ ದುಂಬ ಯಶಸ್ವಿ ಆತುಂಡು ಇಂದು ಯಶಸ್ವಿ ಆಪುಂಡು ಅವಡೊಂದು ಎನ್ನ ಆಶಯ ಖಂಡಿತವಾಗ್ಲ ಒಂದು ಈತು ಪೂರ ಬೇಲೆ ಮಲ್ಪೊಡುಂದಾಂಡ ಐಕ್ ಒಂಚೂರು ನನ್ಲ ಅಡ್ವಾನ್ಸ್ಡ್ ಲೆವೆಲ್ ಕೊನೋಡುಂದಾಂಡ ಕೆಲವು ಸವಲತ್ತು ಬೋಡಾಪುಂಡು ಅಂತ ಕಾಸ್ಲ ಬೋಡಾಪುಂಡು ಫಂಡಿಂಗ್ ಪೂರ ಬೋಡಾಪುಂಡು ಉಂದೆಕ್ ಫಂಡಿಂಗ್ ಪೂರ ಇದ್ದ ಮುಟ್ಟ ಎಂಚ ನಡತುಂದುಂಡು ಎಂಚ ಮಲ್ಪೊಲಿ ಸರಕಾರದ ಸವಲತ್ತು ಎಂಚ ತಿಕ್ಕೊಲಿ ಉಂದೆಕ್ ದಾಲ ಪ್ಲಾನ್ ಉಂಡ ಇದು ಇತ ಸದ್ಯಗೂ ಲೋಕದ ದೃಷ್ಟಿಗೆ ನಿರ್ದಿಷ್ಟ ಧರ್ಮ ಸೀಮಿತವಾಯಿನ ಶಿಕ್ಷಣ ಆಯ್ನಡ್ದವರ ಸರಕಾರದ ಮಟ್ಟದ್ದು ಐಕ ಸಹಕಾರ ಎಂಕ್ ನಿರೀಕ್ಷೆ ಇಚ್ಚಿ ಪಂಡ ಅಕಲ ಚಿಂತನೆಲು ದಾದುಂಡ ನಮಗೆ ಗೊತ್ತಿದ್ದು ಬೊಕ ನಿರ್ದಿಷ್ಟ ಧರ್ಮ ಪಳಗೀಸರ ಮಾತ್ರ ಒಪ್ಪುನವು ಸರ್ಕಾರ ದಯ ಕೊರಡು ಪನ್ಪುನ ಪ್ರಶ್ನೆ ಬರು ಸಹಜ ಪ್ರಜಾಪ್ರಭುತ್ವದ ಸಹಜ ತಪ್ಪುಂದು ಪನ್ಪುಚ್ಚಿ ಅಂಡ ಸಹಕಾರ ಕೊರಪುನ ಸಂಘ ಸಂಸ್ಥೆಲು ಧಾರಾಳ ನಾನು ಅಕ್ಲೇನು ಪೂರ ಈ ಸಮಡ್ಯಾನು ಎಣ್ಣೋಡು ಖಂಡಿತವಾದಲ ಉದಾರ ಮನಸ್ಸು ನಮ್ಮ ಕೇನ ಅಂದೆ ಅಕಲೆ ಸಹಕಾರ ಕೊರಪೇರು ಇವನ್ ಸ್ಟೂಡೆಂಟ್ಸ್ ಕಡಪುಡ್ನ ಮುಟ್ಟಲ ಅಕಲೆ ವ್ಯವಸ್ಥೆ ತೂಪೇರು ಅಂಚ ಬಂದ ನಮ್ಮ ಈತು ನೆಟ್ಟ 2ರ ಸಹಕಾರ ಬಯಸದು ನೀಚಿ ತರಗತಿ ಸಂಪೂರ್ಣ ಉಚಿತ ವಿದ್ಯಾರ್ಥಿಗಳನ್ನು ಬೇತೆ ಕಾರ್ಯಕ್ರಮಗಳು ಎತ್ತೊಂದು ಫೋನಾಗ ಐತ ಬಸ್ ಚಾರ್ಜ್ನ ನಮ್ಮ ಪೇರೆಂಟ್ಸ್ ಇತ್ತೊಂದು ಅಂಚಾದ ಇನಿ ಮುಟ್ಟಲ ಒಂಜಿ ಎಲ್ಲಿಯ ಅಮೌಂಟುಲ ತರಗತಿಗೋಸ್ಕರ ದೈತಿಜಿ 7 ವರ್ಷ ಹುಡುದು 2 ತರಗತಿ ಇರ್ತದೆ ಇತ್ತೆ ಬೊಕ್ಕಬಟ್ನ ತರಗತಿ ಅಂಡಲ್ಲ ಅತ್ತೆ ಅಂಚಾದ ತರಗತಿ ಬೊಕ್ಕ ಸಂಯೋಜಕರು
ಶಿಕ್ಷಕರು ಋಣಬಾರಡಿಜ್ಜೇರು. ಲಾಭಗೋಸ್ಕರ, ಕೀರ್ತಿಗೋಸ್ಕರ, ಆದಾಯಗೋಸ್ಕರ, ಓಟುಗೋಸ್ಕರ, ನನ್ನ ದಾದಾಪುರಗೋಸ್ಕರ ಉಂಡು ಐಕ್ ಪೂರ ಮಲ್ಪುರಿಂದ ಪನ್ಪುನ ಸಾಧ್ಯತೆ ಇಚ್ಚಿ ದಾಪಣ ಎಂಕಲು ವ್ಯಾವಹಾರಿಕವಾದ ಬಳಕೆ ಅಂತ ಒಂದಿಚ್ಚಿ ಅಂಚಾದ ಎಂಕಲು ಋಣ ಮುಕ್ತವಾದುಲ್ಲ ಒಂಜಿ ಇರು ಪಂಡಿಲ ಪಾತ್ರ ಸತ್ಯ ಈತ ಆದುಲ ಕೆಲವು ಸಂದರ್ಭಡು ಖರ್ಚು ಬರ್ಬೋದು ಮತ್ತೆ ವಾರ್ಷಿಕೋತ್ಸವ ಆಚರಣೆ ಮಲ್ಪ ಎಂಕಲ್ನ ಆಯ್ನ ಹಿತೈಷಿ ಬಂಧುಲು ಕೆಲವರು ಅಕಲಾದು ಎಂಕಲು ಒಂಜ ಅಕ್ಷರ ಎಂಕಲು ಏತು ಒಂದು 5 ವರ್ಷ ಮುಟ್ಟ ಎಂಕಲೇ ಸಂಯೋಜಕರು 3 ಜನ ಕಾಸು ಬಾರ್ದು ಇಡೀ ಖರ್ಚು ತೂತ ಅನ್ನದಾನ ಸಹಿತ 10,000 ಮಿತ್ತು ಬೋಪುಂಡು ಖರ್ಚು ಆಂಡ ಬೊಕ್ಕ ಬೊಕ್ಕ ಪೇರೆಂಟ್ಸ್ ಏತು ಹಿತೈಷಿ ಬಂಧುಲು ಅಕಲಾದೆ ಸರ್ ಇರು ಬೊಡ್ಚಿಂದ ಪನ್ನೇರ್ನ ಬಲ್ಲಿಂದ ಉಪ್ಪಾಡು ಮಾಡಿದ್ದು ಒತ್ತಾಯ ಕೊರ್ನಕಲು ಉಲ್ಲೇರು ಅಕಲಿಡಿದು ನೇರವಾದ ಎಂಕಲು ದೆತ್ತೋಣ ಅಂದ್ರೆ ಆಯ್ತಾ ಖರ್ಚಿನ ಅಕಲೇ ತೂಪುನಕ ಮಲ್ತದೆ ಅಂಚಿನ ನಿರ್ದಿಷ್ಟ ಸಂದರ್ಭಡು ಮಾತ್ರ ಒಂಜಿ ಮಲ್ಲ ಖರ್ಚು ಉಪ್ಪುನಗ ಮಾತೆಲ್ಲ ಕೈ ಸೇರಾವನ ಒಂಜಿ ಅಗತ್ಯ ಪನ್ಪುನ ಕಾರಣಗ್ ఒక ಪೋಷಕರ ಒಂಜಿ ಸಮಿತಿ ಮಂತಿ ನಡೆದವರ ಅಕಲ್ತು ಒಂದು ಬದಲಾದು ಸಂಸ್ಥೆ ಈತು ನೆಟ್ಟ ಬಾ ಸಂಸ್ಥೆದೊಟ್ಟಿಗೆಲ ಅನುದಾನ ದೆತೋನುಲ್ಲ ಇಜ್ಜಿ ನನ್ನ ದುಂಬುಗು ದಾಪಂಡ ಆಯ್ತ ಕಲ್ಪನೆಲು ತಪ್ಪಾಪುಂಡು ಜನಕಲು ಎಣ್ಣುನ ರೀತಿ ತಪ್ಪಾಪುಂಡು ಅದಕ್ಕೋಸ್ಕರ ಬಾರಿ ಸೂಕ್ಷ್ಮವಾದ ಈ ಬೇಲನ್ನು ಮಲ್ತೊಂದು ಇತ್ತ ಜಾಸ್ತಿ ನಮ್ಮ ದೆತೊಂದು ಬೊಡ್ಚಿ ನಮ್ಮ ಇತ್ತ ಈರ್ನ ಸಂಸ್ಥೆಗೆ ಬರೋಡುಂದಂಡ ಜೋಕುಲು ಮೂಲ ತೊಕೊಟ್ಟುಡು ಮಾತ್ರ ಇಡೀ ನಮ್ಮ ತುಳುನಾಡು ಕರ್ನಾಟಕಡು ಭಾರತ ದೇಶಡು ಅತ್ತೊಂದು ಪಿದ ಇಡ್ಲ ನಮ್ಮ ಮಸ್ತ್ ಧರ್ಮ ಶಿಕ್ಷಣ ಕ್ಷೇತ್ರಲು ನಡಪಡಂದು ಬಂದ ನಮ್ಮ ಆರೈಕೆ ಉದಕ್ ಬರ್ಪಿನ ಜನಕಲಿಗ್ ಸ್ಟೂಡೆಂಟ್ಸ್ ನಕಲಿಗ್ ಎಂಚಿನ ಬಂದ್ರೆ ಅಕೇರ್ಗ್ ಇಚ್ಛೆ ಮಾಡ್ತಾರೆ ಬರ್ಪುನ ಸ್ಟೂಡೆಂಟ್ಸ್ ಇರುದಿಲ್ಲ ಪ್ರತಿ ಗ್ರಾಮದ ಸಂಘ ಸಂಸ್ಥೆಲೆಡೆ ಎಲ್ಲ ವಿನಂತಿ ಎಂಕಲ್ನ ಕಂತಿನ ಒಂದು ಎಲ್ಲೇ ಊರು ಉಳ್ಳಾಳಡೆ ಇಂದು ಸಾಧ್ಯ ಆದಿತ್ತದ ಕೊಲ್ಲೆಲ ಕಂತಿನ ಒಂದು ಎಲ್ಲೇ ಊರುಡು ಸಾಧ್ಯ ಆದಿತ್ತದ ಬೊಕ್ಕ ಪಟ್ನ ಬಂದ್ಪನ ಎಲ್ಲೇ ಊರುಡು ಸಾಧ್ಯ ಆದಿತ್ತದ ಒಂದು 10 ಸಂಸ್ಥೆ ಸೇರ್ನ ಇರ ಕಡೆ ಪಂಡಿಲ ಕಡೆ ವಿಶ್ವವಿದ್ಯಾನಿಲಯದ ಅಕಾಡೆಮಿಕ್ ಮಟ್ಟದಿಂದ ಮಲ್ಪರ ಎರಡಂಚ ಮಲ್ಪುನ ಪೂರ್ಣ ಪ್ರಮಾಣದ ಸಿಲೆಬಸ್ ಹಿಡಿದು ಬರ್ತದೆ ಪ್ರತಿ ಸಲಹೆ ಸಹಕಾರ ಮಾರ್ಗದರ್ಶನ ನಮ್ಮ ಸಹಕಾರ ಇದೇನ ಮುಕ್ತವಾಯಿನ ಪಾತ್ರ ರಡ್ಡನೆತ ಇಂಚ ಪ್ರತಿ ಗ್ರಾಮಡು ಧರ್ಮ ಶಿಕ್ಷಣ ಕೇಂದ್ರ ಮಲ್ಪುನಾಂಡ ವಿದ್ಯಾರ್ಥಿಗಳು ದಯ ಮಲ್ತದು ಮತ್ತೆ ನಮ್ಮ ಮಲ್ಪುನ ಉಲ್ಲ ನನ್ನ ಮಲ್ಪೆರ ಉಪ್ಪುನ ಉಲ್ಲ ಇದನ್ನು ಸದುಪಯೋಗ ಪಡೆಯೋದು ದಾಪಂಡ ಶಾಲೆಡು ತಿಕ್ಕಿನ ವಿದ್ಯೆ ಬದುಕಿಗೆ ಆದಾಯ ಕೊರು ಉದ್ಯೋಗ ಕೊರು ನೆಮ್ಮದಿದ ಜೀವನ ಕೊರು ಅಂಡ ಆದಾಯ ಉದ್ಯೋಗ ನೆಮ್ಮದಿದ ಜೀವನ ವಿನಿಯೋಗ ಮಲ್ಪೆರ ಸಂಸ್ಕಾರ ಪನ್ಪುನ ಒಬ್ಬೋಡು ಎಂಚ ಬದುಕೋಡು ಸಂಬಂಧ ಸಂಸ್ಕಾರ ಜನಕನೊಟ್ಟಿಗೆ ಎಂಚ ಪಾತೆರೋಡು ಎಂಚ ಒಪ್ಪೋಡು ಸರ್ಟಿಫಿಕೇಟ್ನು ಸದಾಕಾಲ 24 ಗಂಟೆ 11 ಊರು ತಿರುಗೇರ ಆಪುಜಿ ಆಯ ಕಲ್ತಿನ ವಿದ್ಯೆ ಆಯನ ನಡೆ ಬೊಕ್ಕ ನುಡಿಟ್ಟು ತೋಜೋಡು ನಡೆ ಬೊಕ್ಕ ನುಡಿ ಪೊರ್ಲುಡು ಬರೋಡಿತ್ತಲ್ಲ ಈ ಪಠ್ಯೇತರವಾಯಿನ ಶಾಲೆಯೇತರವಾಯಿನ ಒಂದು ಅಡಿಷನಲ್ ಕ್ಲಾಸ್ ಅಂಡ ಹೆಚ್ಚುವರಿ ತರಗತಿ ಬೋಡೇ ಬೋಡು ಅದಕ್ಕೋಸ್ಕರ ಧರ್ಮ ಶಿಕ್ಷಣ ತರಗತಿಗೆ ದಯಮಲ್ತದು ಜೋಕುಲ್ನ ಪಾತ್ರಕ್ಕೆ ಏನಂದ್ರೆ ನಿಖಿಲ್ನ ಹಿತಾಸಕ್ತಿದ ಭವಿಷ್ಯದ ಚಿಂತನೆ ಜೋಕುಲ್ನ ಎಡ್ಡೆಗೆ ನಿಖಿಲ್ನ ಇಲ್ಲದ ಕೌಟುಂಬಿಕ ಎಡ್ಡೆಗೋಸ್ಕರ ಸಮಾಜದ ಎಡ್ಡೆಗೋಸ್ಕರ ಕಡಪುಡು ಎನ್ನ ಕಳಕಳಿ ವಿನಂತಿ ರಡ್ನೆತ ದಾದ ಮಲ್ಪೋಲಿಂದ ಇರ್ಕೊಂಡಾರು ನನೊಂಜಿ ಆಲೋಚನೆ ಒಪ್ಪುನಿ ಈ ಆನ್ಲೈನ್ ಧರ್ಮ ಶಿಕ್ಷಣ ತರಗತಿ ಮಲ್ಪುನಿಂದ ದಿಂಜ ಜನಕ್ಕೆ ಏನೊಂದು ಉಲ್ಲೇರು ಇದು ಕೊರೋನಾದ ಬೊಕ್ಕ ವಿಪರೀತ ಆತನ ಇನಿಕಲಕ್ಕೆ ಏನುವರು ಮುರ ನೀ ದುಬೈಡ್ ಎಂಕಲ್ ಇಂಚಿನ ತರಗತಿ ಮಲ್ತಿ ಕಲ ಅಲ್ತ ಜನಕ್ಕಲು ಸರ್ ಇದನ್ನು ಕಂಟಿನ್ಯೂ ಮಲ್ಪುಲಿ ಎಂಕಲ್ ಜಾಯಿನ್ ಆಪ ಅಂತ ಪನ್ನೋದು ಉಲ್ಲೇರು ಅಡ ಹಿಂಕಿತ ವಾರಡ್ ಇಂದಕ್ಕೆ ನೇರ ತರಗತಿಲೆಗೆ ಆಫ್ಲೈನ್ಗೆ ಸಮಯ ಕೊರಿಯರೆ ಬಾರಿ ಇಕ್ಕಟ್ಟು ಆದು ಪುನರ್ ಏನು ಪುರ ಆನ್ಲೈನ್ಗೆ ರೆಗ್ಯುಲರ್ ಪಾಲನೆ ಮಲ್ಪರ ಅಂತ ಕಷ್ಟ ನನ್ನ ದುಂಬುದ ದಿನಟ ಆಲೋಚನೆ ಉಂಟು ಒಂದು ವೇಳೆ ಆನ್ಲೈನ್ ಮಲ್ಪುನ ಅಂಡ ಐನು ಏಕಕಾಲಗು ಒಂದು 10 ಜನ ಅಟೆಂಡ್ ಮಲ್ಪುನ ಇನ್ನು ಮಲ್ಪೋಲಿ ಮಲ್ಲ ಸಂಗತಿ ಇಂದುವೇ ಸಮಯನ ಏಕ ಕೊರೋಲಿ ಅಂಡ ತರಗತಿದ ಪಠ್ಯ ಅನಗ ಐನು ಕವರ್ ಮಲ್ಪರೆ ಕಷ್ಟ ಯಾಪಂಡ ಯಾನು ವಿದ್ಯಾರ್ಥಿಲೇನು ಗಮನ ದೀದು ಪಾಠ ಮಲ್ಪಡಾಪುಡು ಕ್ಯಾಮರಾ ನತ್ತು ಯಾಪಂಡ ವಿದ್ಯಾರ್ಥಿಲು ಬಾರಿ ಮುಖ್ಯ ಪ್ರಚಾರ ಅಡ್ತಿಲ್ಲ ಪ್ರತ್ಯೇಕವಾದ ಒಂದು ಸಮಯ ಕೊರದಿಂದ ಮಲ್ಪನ ಸಾಧ್ಯತೆ ಉಂಟು ಅಟ್ಲೀಸ್ಟ್ ತಿಂಗಳು ಕೊಂಚ 2 ಸಲ ಅಂದಲ್ಲ ಅವು ಸಾಧ್ಯ ಆಪುಂಡು ನನ್ನ ದುಂಬುದ ದಿನ ಅಂತೂ ಧರ್ಮ ಶಿಕ್ಷಣಗ್ ಪೇರೆಂಟ್ಸ್ ಕೊರ್ಪುನ ಆಸಕ್ತಿ ವಿದ್ಯಾರ್ಥಿಗಳು ಕೊರ್ಪುನ ಹಾಜರಾತಿ ಬೊಕ್ಕ ಊರು ದಕ್ಕಲು ಸಮಾಜ ಕೊರ್ಪುನ ಬೆಂಬಲ ಇನ್ನು ಮೂಜಿತ್ತನ ಮಾತ್ರ ಪೋಷಕರು ವಿದ್ಯಾರ್ಥಿಗಳು ಸಮಾಜ ಇನ್ನು ಮೂಜಿತ್ತನ ಮಾತ್ರ ಇಂದು ಗೆಂದೆರ ಸಾಧ್ಯ ಇಂದು ಎನ್ನೋ ಒರಿಯನ್ ಹತ್ತು ಬಾಕಿದ ಟೀಚರ್ನ ನಕಲ್ನಲ್ಲ ಹತ್ತು ಎಂಕ್ಲೆಗೆ ಕಾಪಿರೈಟಲ್ಲಿ ಹೆಜ್ಜಿ ಪ್ರತಿಯೊರಿಲ ಮಲ್ಪೋಡಾಯಿನ ಇಂಥ ಪ್ರಯೋಜನ ನನ್ನ ದುಂಬುದ ದಿನೊಟ್ಟು ಶಾಲದ ವಿದ್ಯೆ ಒಪ್ಪಡ ಬೋಡು ಇದು ಎಂಕಲ್ಲ ಪಡೆತಾಯಿನ ಆಯ್ತು ಒಟ್ಟಿಗೆ ಇಂಚಿನ ಒಂದು ಹೆಚ್ಚುವರಿ ಜ್ಞಾನ ನಮ್ಮನ್ನು ನನಲಾತ್ ವಿಶ್ವವ್ಯಾಪಿಯಾದ ಬೊಳೆಪರೆ ಸಾಧ್ಯ ಆಪುವುದು ಎನ್ನ ನಂಬಿಕೆ ಖಂಡಿತವಾದ್ಲ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಇದಮುಟ್ಟ ನಮ್ಮೊಟ್ಟಿಗೂ ಧರ್ಮ ಶಿಕ್ಷಣ ಪಂಡ ಎಂಚಿನ ದಾದಕತೆ ಒಂದೆತ್ತ ತಿರ್ಲೆ ಎಂಚಿನ ಒಂದಿನ ಮಾತೆಲ್ಲ ನಮಗೆ ತೆರಿಪಾದ ಕೊರಿಯರು ಆರ್ ಪನ್ಲೆಕನೆ ಒಂದೊಂಜಿ ಎಡಿಷನಲ್ ಸಬ್ಜೆಕ್ಟ್ ಆದ ನಮ್ಮ ಒಂದು ದೆತೊಂದು
ಒಂದೇನು ಸಂಕುಚಿತವಾದ ನಮ್ಮ ದೆತೊಂಡ್ರೆ ಬಲ್ಲಿ ಒಂದೇನು ಒಂಜಿ ವ್ಯಕ್ತಿತ್ವ ವಿಕಸನ ಮಲ್ಪರೆ ನಮ್ಮ ಒಂದೇನು ಉಪಯೋಗ ಮಲ್ಪೊಡುಂದು ಬಂದು ದಿಂಜ ನಮಕ್ ಸಲಹೆನೇನ್ ಕೊರಿಯರು ಒಂದಕ್ಕೆ ಮಾತಿಕ್ಲ ಅರೆಗ್ಲ ನಮ್ಮ ಸಪೋರ್ಟ್ ಮಲ್ತೊಂದು ನಮ್ಮ ಜೋಕುಲ್ನ ವ್ಯಕ್ತಿತ್ವ ವಿಕಸನ ಮಲ್ಪರೆ ನಮ್ಮ ಧರ್ಮ ಶಿಕ್ಷಣನು ಮಾತಿರೆಗ್ಲ ತಿರಿಪಾಗ ಪಂದು ಅನ್ನೊಂದು ಅರುಣ್ ಉಲ್ಲಾಲ್ ಸರ್ ಇರೆಗ್ ಕುಡೋರ ಸೊಲ್ಮೆಲು.